हरे कृष्ण गुरुदेव, हरे कृष्ण। हरे कृष्णवे हरे हरे कृष्ण कृष्ण प्रभु जी। हरे कृष्ण मातरेग्ला ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲಾ ಹರೇ ಕೃಷ್ಣ ನಮೈನಿತ ಕ್ಲಾಸ್ನ ಪ್ರಾರ್ಥನೆದೊಟ್ಟಿಗೆ ಸ್ಟಾರ್ಟ್ ಮನ್ಪುಗ. ಓಂ ನಮೋ ಭಗವತೆ ವಾಸುದೇವಾಯ. ओम नमो भगवते वासुदेवाय। नमो भगवते वासुदेवाय. ओम नमो भगवते वासुदेवाय। ओम नमो भगवते वासुदेवाय. ओम नमो भगवते वासुदेवाय। नारायणं नमस्कृत्य नरं चैव नरोत्तमं देवीं सरस्वतीं व्यासं सरस्वतीं व्यासं ततो जयमुदीरयेत्. नष्टप्रायेषु भद्रेषु भद्रेषु नित्यं भागवत सेवया भगवती उत्तमा श्लोके भक्तिर्भवति नैष्टिकी. ಹರೇ ಕೃಷ್ಣವೇ ಹರೇ ಕೃಷ್ಣ ಮಾತೆರೆಗ್ಲಾ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲಾ ಹರೇ ಕೃಷ್ಣ ಚಂದಮ್ಮ. ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ 25ನೇ ಅಧ್ಯಾಯಡುಲ ಈ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ಮಹಿಮೆ ಅದೇ ಅಂಚದ ನಮ್ಮ ತೂತ ಭಕ್ತಿ ಸೇವೆದ ಮಹಿಮೆ ಇಂಚಿನ ಪಂಡದ ಅಂಚದ ಭಕ್ತಿದ ಶ್ರೇಷ್ಠತೆನ್ ಕಪಿಲ ಭಗವಂತ 14ನೇ ಶ್ಲೋಕದ ಬತ್ತನ 27 ಶ್ಲೋಕ ಮುಟ್ಟ ತೇರಿಪ ಅವ್ರ ಅಂಚದ ಭಕ್ತಿ ಇಂಚ ಬರು ಅದೇ ದೇವೇಡ ಭಕ್ತಿ ಬರೋಂಡ ನಮ್ಮ ದಾದ ಮನ್ಪೋಡು ఆయన ಪೂರ ಕಪಿಲ ಭಗವಂತ ಪಂಡರಿತ್ಯ ಕೂಡ ದಾದಾಪುಣು ದೇವಹೂತಿಗೆ ಕೆಲವು ಪ್ರಶ್ನೆ ಬರ್ಪುಣು. ಅಂಚದ 6 ಪ್ರಶ್ನೆಗೆ ಏನ್ ಬೇರೆ ಅಂಚದ 21 33 ಶ್ಲೋಕಡ್ 6 ಪ್ರಶ್ನೆಗೆ ಏನ್ ಬೇರೆ ಆ ಇಂಚಿನ ಪ್ರಶ್ನೆ ನಮ್ಮ ಇನ್ನಿತ್ತ ಕ್ಲಾಸಡ್ ನಮ್ಮ ಚರ್ಚೆ ಮನ್ಪೋಗ ಬಾರಿ ಪೊರ್ಲುದ ಪ್ರಶ್ನೆನ ಏರ್ಕೇನ್ವೇರು ದೇವಹೂತಿ ಆರ್ ನಮಗೆ ಆಯ್ನ ಆರ್ ನಮಗೆ ಅದೇ ಬೈದನೆ ಏರು ಕಪಿಲ ಭಗವಂತ. ಅಂಚದ ಆರ್ಡ ಭಾರಿ ಪೊರ್ಲುದ ಪ್ರಶ್ನೆನ ಕೇನ್ವೇರು ತುಲೆ ಅಂಚದ ಮಾತೆರಿಗ್ಲ ಅವನ ಮಾತೆರ್ಲ ತೆರಿಯೋಡಾಯಿನ ವಿಷಯ. ಅಂಚದ ಯಾನ್ 3 ಸಾರಿ ಶ್ಲೋಕ ಪನ್ಪೆ ಬೊಕ್ಕನ ಮಾತೆರ್ಲ ಈ ಶ್ಲೋಕನ ರಿಪೀಟ್ ಮನ್ಪುಗವೆ. ಹರೇ ಕೃಷ್ಣ. ದೇವಹೂತಿರುವಾಚ ಕಚಿತ್ವಯಿ ಉಚಿತ ಭಕ್ತಿ ಕೀದೃಶಿ ಮಮ ಗೋಚರ ಯಯಾ ಪದಂ te ನಿರ್ವಾಣಂ ಅಂಜಸಾ ಅನ್ವಶ್ನವೇ ಅಹಂ. ದೇವಹೂತಿರುವಾಚ ಕಚಿತ್ವಯಿ ಉಚಿತ ಭಕ್ತಿ ಕೀದೃಶಿ ಮಮ ಗೋಚರ ಯಯಾ ಪದಂ te ನಿರ್ವಾಣಂ ಅಂಜಸಾ ಅನ್ವಶ್ನವೇ ಅಹಂ. ನಾನವರ ಪನ್ಪೆ ಬೊಕನ ಮಾತಿರ್ಲಿ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ ದಾಯ್ಪಂಡ ದೇವಹೂತಿ ಅರ ಮಗೆ ಆಯ್ನ ಕಪಿಲ ಭಗವಂತಡ ಪ್ರಶ್ನೆಗೇನೊಂದು ದಾಯ್ಪಂಡ ಆಯ್ನ ವರ್ಣನೆ ಮಂದೇರು ಅಂಡ್ ಅಂದು ಮಸ್ತ್ ತುಲೆ ಮಾತಾಜಿ ನಕಲ ಇಂಚ ಭಕ್ತಿ ಮನ್ಪುಲಿ ಅದೇ ಅರ್ ಪನ್ಪೇರ್ಲ ಇದೆ 30ನೇ ಶ್ಲೋಕಡಂತೂ ಸೀದಾ ಪನ್ಪೇರ್ ಯಾನೊಂಜಿ ಸ್ತ್ರೀ ಅದೇ ಸ್ತ್ರೀಯೇ ರಾತ್ ಒಂದು ಪೂಜೆರು ಅಂಡ್ ಇಂಕಿರ್ ಪನ್ಲೇನ್ ಅವೇನಮ್ಮ
ಈ ನೆಟ್ ತೂಪ ಈ ವಿಭಾಗಡು ಅಂಚದ ಮಾತೆಲ್ಲ ಶ್ಲೋಕ ಪನ್ನೋಡವೆ ಅನ್ವರ ಪನ್ಪಿತ್ತೆ. ದೇವಹೂತಿರುವಾಚ ಕಚಿತ್ವಯಿ ಉಚಿತ ಭಕ್ತಿ ಕೀದೃಶಿ ಮಮ ಗೋಚರ ಯಯಾ ಪದಂ te ನಿರ್ವಾಣಂ ಅಂಜಸಾ ಅನ್ವಷ್ಣವೇ ಅಹಂ. ಮಾತೆಲ್ಲ ಶ್ಲೋಕ ಪಲ್ನೆ. ಹರೇ ಕೃಷ್ಣ. ದೇವಹೂತಿರ್ವಾಚ ದೇವಹೂತಿರ್ವಾಚ कीदृशी मम गोचर या पदं ते निर्वाण या पदं ते निर्वाण ಕೃಷ್ಣ. ಅಂಚದು ನಮ್ಮಲ್ಪ ತೂಲಿ ದೇವಹೂತಿ ದಾದ ಪನ್ಪೆರನ್. ದೇವಹೂತಿರುವಾಚ ಕಚಿತ್ ಉಚಿತ ಭಕ್ತಿ ಕೀದೃಶಿ ಮಮ ಗೋಚರ ಯಯಾ ಪದಂ te ನಿರ್ವಾಣಂ ಅಂಜಸಾ ಅನ್ವಷ್ಣವೈ ಅಹಂ. ದೇವಹೂತಿ ರುವಾಚ ಅಂಚ ದೇವಹೂತಿ ಪಂಡೇರ್ ಕೇಂಡೇರ್ ಕಚ್ಚಿತ್ ಓ ತ್ವಯಿ ಈಡ ಉಚಿತ ಸರಿಯಾಯಿನ ಭಕ್ತಿ ಭಕ್ತಿ ಸೇವೆ ಕೀದೃಶಿ ವಾ ರೀತಿದವು ಮಮ ಎನರ್ದ್ ಗೋಚರ ಅನುಷ್ಠಾನ ಮನ್ಪೆರೆ ಯೋಗ್ಯವೈನ ಯಯಾ ಒವೆರ್ದ್ ಪದಂ ಪಾದನ ತೇ ನಿರ್ವಾಣಂ ಪಂಡ ಮೋಕ್ಷ ಅಂಜಸ ತಕ್ಷಣ ಅನ್ವಷ್ಣ ವೈ ಅನ್ವಷ್ಣ ವೈ ಪಂಡ ಹೊಂದುವೆ ಅಂದು ಅಂಚದ ಅಹಂ ಪಂಡ ಯಾನು ಅಂಚದ ಅವೇ ನಮ್ಮ ಕೊಡೆಲ್ಲ ತೂದಿತ್ತ ಈ ಶಬ್ದ ಅಂಜಸ ಅದೇ ಬಯ್ಯದ ಕ್ಲಾಸಡು ಒಯ್ಟು ಬತ್ತಿತ್ತನು ಗರುಡ ಪುರಾಣಡ್ ಬತ್ತಿತ್ತನು. ಅಂಚದ ದೇವೇರ್ನ ಆಶ್ರಯಗೆ ತೊಂದರಿಗೆ ಅಕ್ಲೆಗ್ ಪಂಡ ಈ ಸಂಸಾರದ ಬಿಡುಗಡೆ ಅಪ್ಪನ ಮಲ್ಲ ವಿಷಯನೇ ಹತ್ತು ಪನ್ಪೇರು ಸಂಪೂರ್ಣ ದೇವರನ್ನ ಆಶ್ರಯಗೆ ತೊನ್ನಕ್ಲೆಗ್ ಅಂಜಸ್ತರಂತಿ ಸಂಸಾರಂ. ಅಂಚದ ಭಗವಂತ ದೇವಹೂತಿ ಈ ತೀರ್ಥದ ಅಂಚನೆ ಪ್ರಶ್ನೆ ಮಂತರಿಗೆ ದಾದ ಪಂಡ ಈರ್ನ ಪಾದ ಕಮಲದ ಸೇವೆನ್ ಸುಲಭವಾದ ಶೀಘ್ರವಾದ ಹೊಂದರೆ ಎಂಕ್ ಸಹಾಯ ಮನ್ಪುನ ವಾ ಬಗೆತ ಭಕ್ತಿ ಸೇವೆನ ಅಭಿವೃದ್ಧಿ ಮನ್ಪುನವು ಬೊಕ್ಕ ಅಭ್ಯಾಸ ಮನ್ಪುನವು ಎಡ್ಡೆ. ಅಂಚದ ದೇವಹೂತಿ ಬಾರಿ ಎಡ್ಡೆ ಪ್ರಶ್ನೆಗೆ ಏನೊಂದುಲ್ಲಿರತ್ತೆ ದಾದಪನೊಂದುಲ್ಲೇರು. ಈರ್ನ ಪಾದ ಕಮಲದ ಸೇವೆನು ಸುಲಭವಾದ ಶೀಘ್ರವಾದ ಹೊಂದರೆ ಎಂಕ್ ಸಹಾಯ ಮನ್ಪುನ ವಾ ಬಗೆತ ಭಕ್ತಿ ಸೇವೆನ ಅಭಿವೃದ್ಧಿ ಪಡಿಸವನ್ನ ಬೊಕ್ಕ ಅಭ್ಯಾಸ ಮನ್ಪುನ ಎಡ್ಡೆ ಅಂಚದ ಪ್ರಭುಪಾದ ಭಾವಾರ್ಥ ನಮಗ್ ಪನ್ಪೇರು. ಭಗವಂತಗ್ ಸೇವೆ ಸಲ್ಲಿಸವನೇಕ್ ಏರೆಗ್ಲ ತಡೆ ಒಡ್ಡುದಿಜ್ಜಿ ಪಂಡದ ಭಗವದ್ಗೀತೆಡೆ ಪಂತೇರತೆ ನಮಗೊತ್ತು 9ನೇ ಅಧ್ಯಾಯ. ಸ್ತ್ರೀಯ ವೈಶ್ಯ ತಥಾ ಶೂದ್ರ ತೇಪಿ ಯಾಂತಿ ಪರಮಂ ಗತಿಂ. అయినే ప్రభుపాదం ముల్పు పనిపాడు. స్త్రీయా పండ స్త్రీయావాడు వైశ్య ಶೂದ್ರ ಅದೇ ಶೂದ್ರ ಪಂಡ ಶ್ರಮಿಕೆ ಪಂಡ ಚಾಕಿರಿ ಮನ್ಪುನಕ್ಲು ಬೊಕ್ಕ ವ್ಯಾಪಾರಿ ವೈಶ್ಯ ಏರ್ಲ ಭಗವಂತನ ಭಕ್ತಿ ಸೇವೆಡು ತೊಡಗುವೆರ ಅಕ್ಲು ಅತ್ಯುನ್ನತ ಪರಿಪೂರ್ಣತೆ ಸ್ಥಿತಿನಿ ಏರುವೇರು ಭಗವದ್ಗೀತೆಡು ಪನ್ಪೇರು. ಭಗವಂತ 32ನೇ ಶ್ಲೋಕ 1ನೇ ಅಧ್ಯಾಯಡ್ ಬರ್ಪುಂಡು ಭಗವಂತ ಪನ್ಪೇರು. ಬೊಕ್ಕ ನನ್ನ ಬಾಕಿ ದಕ್ಕಲ ವಿಷಯ ಪನ್ಪುನ ದಾದ ಉಂಡುಂದೇ ಭಗವಂತ ಪನ್ಪೇರು. ಮತ್ತೆ ಅಂಚದ ಇದೇ ನಮ್ಮ ಅರ್ಥ ಮಂತು ನೋಡು. ಅಂಚದ ಭಗವಂತನ ತುಲೆ ಮಾಂ ಹಿ ಪಾರ್ಥವ್ಯಪಾಶ್ರಿತ್ಯ ಏಪಿ ಸ್ಯೋ ಪಾಪಯೋನಯಃ
ಸ್ತ್ರಿಯೋ ವೈಶ್ಯ ತಥಾ ಶೂದ್ರ ಸ್ಥೇಪಿ ಯಾಂತಿ ಪರಾಂ ಗತಿಂ. ಅರ್ಜುನ ಎಂಡ ಆಶ್ರಯ ಪಡೆಯನಕಲು ಕೀಳು ಜನ್ಮದ ಅಕ್ಲ ಆಂಡಲ ಪಂಡ ತುಲೆ ದೇವರನ್ನ ಏರ್ ಆಶ್ರಯ ಗೆತ್ತೊನ್ ಬೇರೆ ಅಕ್ಲು ಏರೇ ಆಂಡಲ ಅಕಲ್ ದೇವರನ್ ಪ್ರಾಪ್ತಿ ಮನ್ಪುನೆಂತೂ ಗ್ಯಾರಂಟಿ. ಅದೇ ನಮ್ಮ ಆಶ್ರಯ ದೇವೇರ್ನ ಗೆತ್ತೋ ನೋಡು. ಅದೇ ನಮ್ಮ ಕೋಡೆ ಒಂಜಿ ಬಾರಿ ಎಡ್ಡೆ ಶ್ಲೋಕ ತುಯ್ಯ ವೈಟ್ ಬತ್ತಿತ್ತುಂಡು ನೆಟ್ ಬತ್ತಿತ್ತುಂಡು ಗರುಡ ಪುರಾಣ ಅದೇ ಐಟ್ಲ ಸ್ಪಷ್ಟವಾದ ಪಂತೇರ್ ಬಾರಿ ಪೊರ್ಲುದ ಶ್ಲೋಕ ಅಂಚ ನಮ್ಮ ಪಂಡಿತ ಅಂಚದ ದೇವೇರ್ನ ಆಶ್ರಯ ಗೆತ್ತೋ ನೋಡು ತುಲೆ ಅಂಜಸ ತುಲೆ ನಮಾ ಕೃಷ್ಣಾಯ ಮುನಯೇ ಯ ಏನಂ ಸಮುಪಾಶ್ರಿತ ಅಂಜಸ್ತರಂತಿ ಸಂಸಾರ ಸಾಗರಂ ಕುನದಿಮಿವ. ಅಂಚದು ವಾ ಭಕ್ತಿರ್ ಜ್ಞಾನ ಸ್ವರೂಪಿ ಆಯನ ಶ್ರೀಕೃಷ್ಣ ಪರಮಾತ್ಮನ ಸಂಪೂರ್ಣ ಶರಣು ಪೋಪೆರ ಅಂಚಿನಕ್ಲು ದಾಟೆರೆ ಅಸಾಧ್ಯವಾಯಿನ. ಈ ಸಂಸಾರಕ್ಕೆ ಬೂರ್ನೊಂದತೆ ಲಕ್ಕುನ ಬಾರಿ ಭಂಗ ಅಂಚಿನ ನೋಯ್ತ ಸಂಸಾರಗೆ ಭಗವಂತ ಒರ್ಮನೆ ಅದ್ದೇಡೆ ಪನ್ಪೇರು ಮೂಜಿನ ಶ್ಲೋಕ ಮೃತ್ಯು ಸಂಸಾರ ವರ್ತಮನಿ. ಮೃತ್ಯು ಸಂಸಾರ ಜನ ಮರಣ ಚಕ್ರಡು ನಮ್ಮಾತ ತಿಕ್ಕದು ಬುಡ್ದ ಅಂಚದ ಅಂಚಿನಕ್ಲು ದಾಟೆರೆ ಅಸಾಧ್ಯವಾಯಿನ ಈ ಸಂಸಾರ ಸಾಗರ ಅನ್ಪಂಡ ಜನನ ಮರಣದ ಸುಲಿ ಕೇವಲ ಒಂಜಿ ಕಾಲುವೆ ಅದೇ ಪಣಂದು 10ನೇ ಸ್ಕಂದ ಭಾಗವತಡ್ಲ ಪನ್ಪೇರು ಅಂಚದ ಪಂಡಾಕಲು ಸುಲಭವಾದ ದಾಟುವರಿಗೆ ಭಗವಂತ ಮುಕುಂದ ಮುಕ್ತಿದಾತ ಅದೇ ಅಂಚದ ಏರ ಆರ್ನ ಆಶೆಗೆ ಎತ್ತೊಂದ್ ಬೇರೆ ಅಕ್ಲೆಗಮ್ಮಲ್ಲ ಕೆಲಸನೇ ಅಪ್ಪುಜಿ ಅಂಚಿನ ಮಹಾನ್ ಶ್ರೀಕೃಷ್ಣಗ ಎನ್ನ ಪ್ರಾಣ ನಮನುಲು ಅಂಚದ್ ನಮಕ್ ಸ್ಪಷ್ಟ ಆಪುಂಡು. ಅಂಚದ್ ದೇವರನ್ನ ಆಶ್ರಯ ಗೆತ್ತೊನ್ನಕ್ಲು ಪುರಾ ದುಃಖಡ್ಲ ಪಿದೈ ಬರ್ಪರ ಐನ್ ಭಗವಂತ ಸ್ಪಷ್ಟ ಪನ್ಪೆರ ಐನೇ ಪ್ರಭುಪಾದ ನಮಕ್ ಭಾವಾರ್ಥ ತೆರಿಪಾವನ ಅಂಚದ್ ಭಗವಂತ ಪನೊಂದುಲೆ ಸ್ಪಷ್ಟವಾದ ಗೀತೆಡು ಎಂಡ ಆಶ್ರಯ ಪಡೆಯನಕ್ಲ ಕೀಲ್ ಅಂಚದ್ ಭಕ್ತಿ ಏರೆಗ್ಲ ಮನ್ಪೋಲಿ. ಅದೇ ಭಕ್ತಿ ಮನ್ಪುನಕ್ಲೆಗ್ ಯಾನ ಶೂದ್ರೆ ಯಾನ ವೈಶ್ಯ ಯಾನವು ಯಾನಂದು ಅದೇ ಅಂಚಿನ ಪಾತ್ರನೇ ಬರ್ಪೂಜ್ ಭಗವಂತ ತೂಪೂಜ. ಅದೇ ಅಕಲ್ ವಾ ಜಾತಿ ಅವು ಎಲ್ಲ ದೇವರ ತೂಪೂಜ ದೇವರಿಗೆ ಮಾತಿರ್ಲ ಜೋಕ್ಲೆ. ಅದೇ 14ನೇ ಅಧ್ಯಾಯ ಅಂತೂ ಪನ್ಪೇರು ಅಹಂ ಬೀಜ ಪ್ರದಾಪಿತ ಯಾನೇ ಐ ಆಮ್ ದ ಸೀಡ್ ಗಿವಿಂಗ್ ಫಾದರ್ ಯಾನೇ ಬೀಜ ಕೊರ್ಪುನ ಪೊಪ್ಪ ಅಂತ ಪನ್ಪೇರು. ಅಂಚ ಸ್ತ್ರೀಯರು ವೈಶ್ಯರು ಶೂದ್ರರ್ಲ ಪರಮಗತಿನ ಪಡೆವೇರು ಅಂದ್ ಭಗವಂತ ಸ್ಪಷ್ಟವಾದ ಪನ್ಪೇರು ಐನೇ ಪ್ರಭುಪಾದ್ಯರು ನಮಕ್ ಮುಲ್ಪ ಪನ್ಪೇರು. ಅಂಚದ ಸ್ಥಿತಿಗೆ ಏರುಣ ಭಗವದ್ಧಾಮಗ ಮರಳ್ದ ಪೋಪೆರು ಬೇತೆ ರೀತಿದ ಭಕ್ತರಿಗೆ ಮಸ್ತ್ ಸರಿ ಹೊಂದುನ ಭಕ್ತಿ ಸೇವೆನ ಗುರುನ ಕರುಣೆ ದೃಢಪಡಿಸೌಂಡು ಸ್ಥಿರಗೊಳಿಸೌಂಡು ಪನ್ಪೇರು. ಅಂಚದ ಅಕ್ಲ ಅತ್ಯುನ್ನತ ಸ್ಥಿತಿಗೆ ಏರುವೇರು ಅಂಚದ್ ಭಗವದ್ಧಾಮಗ ಮರಳ್ದು ಪೋಪೇರು. ಅಂಚದ್ ಬೇತೆ ರೀತಿದ ಭಕ್ತರಿಗೆ ಮಸ್ತ್ ಸರಿ ಹೊಂದುನ ಭಕ್ತಿ ಸೇವೆನು ಗುರುನ ಕರುಣೆ ದೃಢಪಡಿಸೌಂಡು ಬೊಕ್ಕ ಸ್ಥಿರ ಮನ್ಪುಂಡು. ಅಂಚ ನೆಕ್ಸ್ಟ್ ತೂಕ ದಾದ ಪನ್ಪೇರು ಅವೇ ಏರ್ ಪನ್ಪುನೆ ದೇವಹೂತಿ ಅದೇ ದಾದ ಪನ್ಪೇರು ನಮ್ಮ 21ನೇ ಶ್ಲೋಕದ ವಿಷಯ ಚರ್ಚೆ ಮನ್ಪುಗ ದೇವಹೂತಿ ಅರ್ನ ಮಗಟ್ಟ ದಾದ ಪನ್ಪೇರು ತುಲೇನು ಮಾತ ನಮ್ಮ ತೆರಿಯೋಡಾಯಿನ ವಿಷಯ. ಅದೇ ಅಂಚದು ದಾದಾಪು ನಾವು ಪ್ರಶ್ನೆ ಬರ್ಪುಣು ನಮ್ಮ ಫ್ಯಾಮಿಲ್ಡುಲ್ಲ ಅದೇ ಫ್ಯಾಮಿಲ್ಡ್ ಎಂಚ ಭಕ್ತಿ ಮನ್ಪೋಲಿ ತುಲೆ ಭಾಗವತ ಪೂರ ಕಲ್ಪಾವನ್ ಭಾಗವತ ನಮ್ಮ ಕಲ್ಪಾವನ ಎಂಚಿನ ಪಂಡ ನಮ್ಮ ಎಂಚ ಈ ಜಗತ್ತಡ್ ಬದುಕೋಡು ಎಂಚ ಈ ಜಗತ್ತನ್ನು ಬುಡ್ದು ಪೋಡು ಒಂಜಿ ದಿನ ಬುಡ್ದು ಪೋಡೆ ನೋಲ ಪರ್ಮನೆಂಟ್ ಅತ್ತು ಅವೇ ಓಲ ಒರಿಯುಜಿ ಮೂಲು ಓಲ ಒರಿಯುಜಿ ಪೂರ ನಶ್ವರ ಭಗವಂತ ಪನ್ಪೇರು. ಅಂಚದ ನೆಕ್ಸ್ಟ್ 21ನೇ ಶ್ಲೋಕ ದೇವಹೂತಿ ದಾದ ಪನ್ಪೇರು ನಮ್ಮ ತೂಕ ಯೋ ಯೋಗೋ ಭಗವದ್ಬಾನೋ ನಿರ್ವಾಣಾತ್ಮಸ್ತ್ವಯೋದಿತ ಕೀದೃಶಾ ಕತಿ ಭಂಗಾನಿ ಯತಸ್ತತ್ವಾವಬೋಧನಂ.
ರಡ್ಡು ಸರಿ ಪನ್ಪೆ ಮಾತೆ ಎಲ್ಲ ಕೇಳ್ನೆ ಬೊಕ ಮಾತೆ ಎಲ್ಲ ರಿಪೀಟ್ ಮನ್ಪೋಡು ದಾಯಪಂಡ ಒಂಜಿ ಶ್ಲೋಕ ಪಣ್ಣೆಗೆ ಆತ್ತು ಫಲ ಉಂಡು ಅದೇ ನಮ್ಮ ತುಯ್ಯ ಕೋಡೆ ನಮ್ಮ ಒಯ್ಟು ತುಯ್ಯ ಪದ್ಮ ಪುರಾಣ ತುಯ್ಯ ನೆಗ ದುಂಬು ರೀಸೆಂಟ್ ಆದ ಸ್ಕಂದ ಪುರಾಣಡ್ಲ ತೂದಿತ್ತ ಅಲ್ಲಿ ಬ್ರಹ್ಮಾಜಿ ಪನ್ಪೆ ಏರು ಭಾಗವತದ ಒಂಜಿ ಶ್ಲೋಕ ಪನ್ಪೆರಿಗೆ ಒಂಜಿ ಶ್ಲೋಕ ಅಕ್ಲಿಗೆ ಅಷ್ಟಾದಶ ಪುರಾಣ ಓದುನ ಫಲ ಬರ್ಪಣಿಗೆ ಅವು ಶ್ರದ್ಧಾ ಭಕ್ತಿಡು ಅವೇ ಅಷ್ಟಾದಶ ಅಷ್ಟಾಪಂಡ ಎನ್ಮ ದಶ ಪಂಡ 10 18 ಪುರಾಣನು ಓದುನ ಫಲ ಬರ್ಪುಂಡು ನಮ್ಮ ಓದೇರುಂಡ ಅಂಡ ಐತ ಫಲ ಪಡೆಯರೆ ಬಂಗನಿ ಜೈಕೋಸ್ಕರ ಪನ್ಪುಂಡು ಅದೇ ಶ್ರದ್ಧೆಡ್ ಕೇಂಡ ಶ್ರದ್ಧೆಡ್ ಪಂಡ ನಮಕ್ ಆ ಫಲ ಬತ್ತು ಬಿಡ್ಪುಂಡು ಶ್ರದ್ಧೆ ಬೋಡು ಅದೇ ಶ್ರದ್ಧೆ ಇತ್ತನಕ್ಲೆಗೆ ಜ್ಞಾನಲ ಬರ್ಪುನೆ ಅದೇ ಆ ಕಾರ್ಯ ಸಕ್ಸಸ್ ಲಾಪುನೆ ಅವು ಫಲ ಕೊರ್ಪುನ್ಲ ಅಂಚೆನೆ ಅದೇ ಇಜಿನ ಫಲ ಕೊರ್ಪುಜಿಗೆ ನಮ್ಮ ಎಡ್ಡೆ ಮನಸ್ಸು ಇದು ಅದೇ ನಮ್ಮ ಶುದ್ಧೀಕರಣಗೋಸ್ಕರ ಈ ನಿಯಮನೆ ನಮ್ಮ ಫಾಲೋ ಮನ್ಪೋಡು ಅಂಚದ ದಾದ ಪನೊಂದುಲ್ಲೆರ್ ತುಕ ರಡ್ಡು ಸರಿ ಪನ್ಪೆವೆ ಯೋ ಯೋಗೋ ಭಗವದ್ಬಾನೋ ನಿರ್ವಾಣಾತ್ಮಸ್ತ್ವಯೋದಿತ ಕೀದೃಶಾ ಕತಿ ಭಂಗಾನಿ ಯತಃ ಸತ್ವಾವಬೋಧನಂ ಯೋ ಯೋಗೋ ಭಗವದ್ಬಾನೋ ನಿರ್ವಾಣಾತ್ಮಸ್ತ್ವಯೋದಿತ ಕೀದೃಶಾ ಕತಿ ಭಂಗಾನಿ ಯತಸ್ತ್ವವ ಬೋಧನಂ ಮಾತೆಲ್ಲ ಶ್ಲೋಕ ಪಲ್ಲೆವೆ ಹರೇ ಕೃಷ್ಣ यो योगो भगवद्गीतादति चावबोधनं योगो भगवद्बाणो तस्मयोदितः अवबोधनं योगो यो योगो भगवद्बानो निर्वाणात्मस्त्वयोदिता कीदृशा कति चंगानि यतस्तत्त्ववबोधनं या वा ಯೋಗ ಹಠ ಯೋಗ ಪ್ರಕ್ರಿಯೆ ಭಗವತ್ ಭಾನ ದೇವೋತ್ತಮ ಪರಮ ಪುರುಷನ ಕುರಿತಂಚಿನ ನಿರ್ವಾಣ ಆತ್ಮನ್ ಎ ಪುರುಷಾಕಾರನ್ ತಾಲ್ದುಪ್ಪುನಾರೆ ಮೋಕ್ಷ ಮೋಕ್ಷವೇ ತ್ವಯಿ ತ್ವಯಿ ಪಂಡ ತ್ವಯ ಪಂಡ ಈರ್ನೆಡ್ದು ಉದಿತ ಪಣ್ಣ ಕೀದೃಶ ವಾ ರೀತಿದವು ಕತಿ ಏತ್ ಚ ಬೊಕ್ಕ ಅಂಗಾಣಿ ಅಂಗುಳು ಯಥ ಉವೆರ್ದು ತತ್ವ ಸತ್ಯದ ಅವಬೋಧನಂ ಆರಿಕೆ ಅಂಜದ ದೇವಹತಿ ಪನೊಂದುಲ್ಲೇರು ಅರ್ನ ಮಗಿಯಾಯನ ಕಪಿಲ ಭಗವಂತಡ ಈರು ವಿವರಿಸೈನ ಯೋಗ ಪದ್ಧತಿಗು ದೇವೋತ್ತಮ ಪರಮ ಪುರುಷನೇ ಧ್ಯೇಯ ಆದುಲ್ಲೇರು ಹೈಕ ಅಸ್ತಿತ್ವನ ಸಂಪೂರ್ಣವಾದ ಅಂತ್ಯ ಮನ್ಪೆರೆ ಐತ ಉದ್ದೇಶ ಆದುಂಡು ಪಂಡ ಇಜ್ಜಂದೆ ಮನ್ಪೆರೆ ಕೊನೆ ಮನ್ಪು ನಾವು ಐತ ಉದ್ದೇಶ ಆದುಂಡು ಆ ಯೋಗ ಪದ್ಧತಿದ ಲಕ್ಷಣನ ದಯದೀದ್ ಎಂಕ್ ತಿರಿಪಾದು ಕೊರ್ಲೇ ತುಲೆ ಮಲ್ವ ಪ್ರಶ್ನೆಗೆ ಏನೊಂದು ಯೋಗ ಪದ್ಧತಿದ ಲಕ್ಷಣ ಅಂಚ ನಮಗ ಭಾಗವತಡ ಅವಲ ಗೊತ್ತಾವಣಿ ಯೋಗ ಪದ್ಧತಿದ ಲಕ್ಷಣ ಎಂಚಿನ ಅಂಚದ ಆ ಲಕ್ಷಣನ ದಯದೀದ್ ಎಂಕ್ ತೆರಿಪಾದು ಕೊರ್ಲೆ ಆ ಉದಾತ್ತವಾಯಿನ ಯೋಗನು ನಿಜವಾದ ತೆರಿಯುನಕ್ಲು ಅವು ಏತ್ ಸಾಧಿ ಉಂಡು ಆ ಯೋಗ ಪದ್ಧತಿ ನಿಜವಾದ ತೆರಿಯರೇತು ಸಾಧಿ ಉಂಡು ಅಂತ ಕೇನೋಲ್ಲ ಅಂಚ ಪ್ರಭುಪಾದ ಇದೇನು ಭಾವಾರ್ಥ ಬಾರಿ ಪೊರ್ಲು ತೆರಿಪಾರು ಮಲ್ಲ ಭಾವಾರ್ಥ ಕೊರ್ಪೆರ್ನೆಕ್ ದಾದಪಂಡ ಪರತ್ಪರ ಸತ್ಯದ ಬೇತೆ ಬೇತೆ ಮೋನೆಲೇನು ಗುರಿಯಾದ ದಿಯೋನ ನಾನಾ ಬಗೆತ್ತ ಯೋಗ ಪದ್ಧತಿ ಉಂಟು ಒಂಜತ್ತು
ಅಂಚದ ದೇವಿರೇನು ಪರಮಸತ್ಯದ ಬೇತೆ ಬೇತೆ ಮೋನೇನು ಗುರಿಯಾದ ದಿನ ನಾನಾ ಬಗೆತ ಯೋಗ ಪದ್ಧತಿ ಉಂಡು ಬೇತೆ ಬೇತೆ ಜ್ಞಾನ ಯೋಗ ಪದ್ಧತಿ ಅದೇ ನಿರಾಕಾರ ಬ್ರಹ್ಮದ ಕಾಂತಿನ ಗುರಿಯಾದ ದಿವನ್ ನಾವು ಅದೇ ಈ ನಿರಾಕಾರವಾದಿನಕು ಉಪನಿಷತ್ನ ಉಲ್ಟಾ ಅರ್ಥ ಮಂತದ ಅಕ್ಲೆ ಇಂಚೇನು ವೇರು ದೇವೇರ್ ನಿರಾಕಾರ ದೇವರಿಗೆ ರೂಪ ಇಜ್ಜಿ ಅಂಚದ ಹಠಯೋಗ ಪದ್ಧತಿ ಪರಸ್ಪರ ಸತ್ಯದ ಅಂತರ್ಯಾಮಿ ಅಂಶವಾಯಿನ ಪರಮಾತ್ಮನ ಗುರಿಯಾದ ದಿವನ್ನ ಅದು ಉಂಟು ಅಂಚ ಜ್ಞಾನ ಯೋಗ ಪದ್ಧತಿ ಪಂಡೇರ ಐದು ಬೊಕ್ಕ ಹಠಯೋಗ ಪದ್ಧತಿ ಆಂಡ ಶ್ರವಣ ಕೀರ್ತನ ಪ್ರಧಾನವಾಯಿನ ಒರ್ಂಬ ವಿಭಿನ್ನ ರೀತಿಯ ಆಚರಿಸಲಾಯಿನ ಭಕ್ತಿ ಯೋಗ ಭಗವಂತನ ಪೂರ್ಣ ಸಾಕ್ಷಾತ್ಕಾರನ ಧ್ಯೇಯವಾದ ದಿಯೊಂದುಂಡು ಅಂಚದ ಮುಲ್ಪ ಪಂಡ ಸಾಕ್ಷಾತ್ಕಾರ ಮನ್ಪುನ ಲೆವೆಲ್ ಬೇತೆ ಬೇತೆ ತುಲೆ ಬ್ರಹ್ಮನ್ ಸಾಕ್ಷಾತ್ಕಾರ ಜ್ಞಾನ ಯೋಗ ಪದ್ಧತಿನ ಪನ್ಪೇರು ಬೊಕ್ಕ ಅಂತರ್ಯಾಮಿ ಪರಮಾತ್ಮನ ಸಾಕ್ಷಾತ್ಕಾರ ಮುಲ್ಪ ಪ್ರಭುಪಾದ್ ಪನ್ಪೇರ ಹಠ ಯೋಗ ಪದ್ಧತಿ ಯೋಗಿನ ಕ್ಲಾಕಲ್ ಮಾತ ಪರಮಾತ್ಮನ್ ತುಯರ ಅವಳ ರಡ್ಲ ಪೂರ್ಣ ಸಾಕ್ಷಾತ್ಕಾರ ಆತ್ತು ಬ್ರಹ್ಮನ್ಲ ಪೂರ್ಣ ಸಾಕ್ಷಾತ್ಕಾರ ಆತ್ತು ಪರಮಾತ್ಮಲ ಪೂರ್ಣ ಸಾಕ್ಷಾತ್ಕಾರ ತಾಂಡ ಭಕ್ತಿ ಉಂಡತೆ ಅಪೂರ್ಣ ಸಾಕ್ಷಾತ್ಕಾರ ಅಂಚದ ಇದೇನು ಭಾಗವತಡೆ ಪನ್ಪೇರು ದೇವೇರೇನು ಸಾಕ್ಷಾತ್ಕಾರ ಮನ್ಪೆರೆ ಮೂಜಿ ಲೆವೆಲ್ ಉಂಡಿಗೆ ಕೆಲವರು ಬ್ರಹ್ಮನ ರೂಪದ ಸಾಕ್ಷಾತ್ಕಾರ ಮನ್ಪೆರಿಗೆ ಕೆಲವರು ಪರಮಾತ್ಮನ ರೂಪದ ಸಾಕ್ಷಾತ್ಕಾರ ಮನ್ಪೆರಿಗೆ ಕೆಲವರು ಭಗವಾನ್ನ ರೂಪದ ಸಾಕ್ಷಾತ್ಕಾರ ಮನ್ಪೆರಿಗೆ ಇದನ್ನು ಶ್ರೀಮದ್ ಭಾಗವತಂದ ಒಂಜನೇ ಸ್ಕಂದದ 2ನೇ ಅಧ್ಯಾಯಡು ಡಿವಿನಿಟಿ ಆ್ಯಂಡ್ ಡಿವೈನ್ ಸರ್ವಿಸ್ ದೈವತ್ವ ಬೊಕ್ಕ ದೈವಿ ಸೇವೆ ಅಂದ ಅಧ್ಯಾಯದ ಪುದರ್ ಮಸ್ತ್ ಮಹತ್ವಪೂರ್ಣವಾಯಿನ ಅಧ್ಯಾಯ ಆಯ್ತ 11ನೇ ಶ್ಲೋಕಡು ಸೂತ ಗೋಸ್ವಾಮಿ ಶೌನಕಾದಿ ಋಷಿನಕ್ಲೆ ಪನ್ಪೇರು ವದಂತಿ ತತ್ತತ್ವವಿದಸ್ ತತ್ವಂ ಯಜ್ಞಾನಂ ಅದ್ವಯಂ ಬ್ರಹ್ಮೇತಿ ಪರಮಾತ್ಮೇತಿ ಭಗವಾನಿತಿ ಶಬ್ದ್ಯತೆ ವದಂತಿ ತತ್ತತ್ವವಿದಸ್ ತತ್ವಂ ಯಜ್ಞಾನಂ ಅದ್ವಯಂ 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 ಪಂಡ ಒಂಜೇಂದು ದ್ವಯ ಪಂಡ ಬೇತೆ ಬೇತೆ ನಂಚದ ಮುಲ್ಪ ಅರ್ಥವಂತು ನೋಡು ಭಾಗವತ ಎತ್ತು ಕ್ಲಾರಿಫೈ ಮನ್ಪುಂತುಲೆ ಈಗ ಭಾಗವತಡು ಪಂಡ ಮಾಯವಾದಿನಕ್ಲೆ ಟಚ್ ಮನ್ಪೇರ್ ನಾ ಭಾಗವತಂ ಪಂಡ ಭಾರಿ ಕ್ಲಿಯರ್ ಅವು ಭಾಗವತ ಉಂಡತೆ ಇತ್ತು ಶ್ರೇಷ್ಠವಾಯಿನ ಪುರಾಣ ಪಂಡ ಬೇತೆ ಟಾಲ್ ಒಂಚೂರು ಕನ್ಫ್ಯೂಷನ್ ಬರು ಭಾಗವತನ್ ಟಚ್ ಮನ್ಪುನ್ನೆ ಇಜ್ಜರಿ ಮಾಯವಾದಿನಕ್ಲು ಮತ್ತ ಆಪುಜಿ ಪಂಡ ಐಟ್ ಬಾರಿ ಕ್ಲಿಯರ್ ದಾದು ಪಂತೆ ರಂಚದ ಈ ಪಂಡ ಇನ್ನು ಸಾಕ್ಷಾತ್ಕಾರ ಮನ್ಪುನ ಲೆವೆಲ್ ಬೇತೆ ತುಲಿತೆ ಬ್ರಹ್ಮನ್ ಬೇತೆ ಅತ್ತು ಪರಮಾತ್ಮ ಬೇತೆ ಅತ್ತು ಭಗವಾನ್ ಬೇತೆ ಅತ್ತು ವ್ಯಕ್ತಿ ಒರಿಯೇ ಅಂಡ ಅರೇನು ಸಾಕ್ಷಾತ್ಕಾರ ಮನ್ಪುನ ತರೀಕ ಮಾತ್ರ ಅಕಲು ಬೇತೆ ಬೇತೆ ಐತೆ ಜ್ಞಾನ ಯೋಗಡು ಬ್ರಹ್ಮನ ಸಾಕ್ಷಾತ್ಕಾರ ಮನ್ತೊಂದು ಹಠ ಯೋಗಡು ಪರಮಾತ್ಮನ ಸಾಕ್ಷಾತ್ಕಾರ ಮನ್ಪೇರು ಭಕ್ತಿ ಯೋಗಡು ಭಗವಾನ್ ಸಾಕ್ಷಾತ್ಕಾರ ಮನ್ಪೇರು ಅಂಚಂದು ಅಲ್ಲಿ ಎತ್ತು ಸ್ಪಷ್ಟ ಪಂತೇರು ಪಂಡ ಅದ್ವಯಂ ಅದ್ವಯಂ ಪಂಡ ವ್ಯಕ್ತಿ ಒರಿಯೇ ಪಂಡದು ಅದ್ವಯಂ ಬ್ರಹ್ಮೇತಿ ಪರಮಾತ್ಮೇತಿ ಭಗವಾನ್ ಇತಿ ಶಬ್ದತೆ ಕೆಲವರು ಬ್ರಹ್ಮನ ರೂಪದ ಸಾಕ್ಷಾತ್ಕಾರ ಮನ್ಪೇರು ಕೆಲವರು ಪರಮಾತ್ಮನ ರೂಪದ ಸಾಕ್ಷಾತ್ಕಾರ ಮನ್ಪೇರು ಕೆಲವರು ಭಗವಾನ್ನ ರೂಪದ ಸಾಕ್ಷಾತ್ಕಾರ ಮನ್ಪೇರು ಅಂಡ ಇದೇನು ಪೂರ್ತಿಯಾದ ವಾ ವ್ಯಕ್ತಿ ಅರ್ಥ ಮಂತು ಅನ್ಬೇರಂದ್ಲ ಭಾಗವತಡ್ ಪನ್ಪೇರು 16ನೇ ಶ್ಲೋಕ ಉಂಡೈತಾ ನೆಕ್ಸ್ಟ್ ಶ್ಲೋಕ ಅಡ್ ಪನ್ಪೇರು ಏರು ಶ್ರದ್ಧೆಡು ಶಾಸ್ತ್ರನ ಶ್ರವಣ ಮನ್ಪೇರು ಒಂಜಿ ಪರಂಪರೆ ಹಿಡ್ದು ತಶ್ರದ್ಧದಾನ ಮುನಯೋ ಜ್ಞಾನ ವೈರಾಗ್ಯ ಯುಕ್ತಯ ಪಶ್ಯಂತ್ಯಾತ್ಮನಿ ಚಾತ್ಮಾನಂ ಭಕ್ತ್ಯಾ ಶ್ರುತಿಗ್ರಹೀತಯ ಭಕ್ತಿದ ಮೂಲಕ ವೈದಿಕ ಸಾಹಿತ್ಯರ್ದು ಅಂಚದ ಜ್ಞಾನ ವೈರಾಗ್ಯಡ್ದು ಕೂಡ್ದು ಏರು ಇದೇನು ಶ್ರವಣ ಮನ್ಪೇರು ಅಕ್ಲು ಈ ಪರಮ ಸತ್ಯನು ಸಾಕ್ಷಾತ್ಕಾರ ಮಂತೊಂದು ಬೆರಿಗೆ ಸ್ಪಷ್ಟವಾದ ಪಂತೇರು ಭಾಗವತಡೆ ಪಂತೇರು ಅಂಜದ್ ಪ್ರಭುಪಾದ ಪನ್ಪೇರು ಮುಲ್ಪ
ಅಂಡ ಶ್ರವಣ ಕೀರ್ತನೆದ ಪ್ರಧಾನವಾಯಿನ ಉರುಂಬ ವಿಭಿನ್ನ ರೀತಿಲೆಡ್ ಆಚರಿಸಲಾಯಿನ ಭಕ್ತಿಯೋಗ ಭಗವಂತನ ಪೂರ್ಣ ಸಾಕ್ಷಾತ್ಕಾರ ಧ್ಯೇಯವಾದ ದಿಯೋನುಂಡು ಆತ್ಮ ಸಾಕ್ಷಾತ್ಕಾರದ ನಾನಾ ವಿಧಾನ ಉಂಡು ಆಂಡ ದೇವಹೂತಿ ಭಕ್ತಿಯೋಗ ಪದ್ಧತಿನ ಮುಲ್ಪ ವಿಶೇಷವಾದ ಉಲ್ಲೇಖಿಸೊಂದುಲ್ಲೇರು ಐನ ಅಪಗನೆ ಭಗವಂತ ಪ್ರಾಥಮಿಕವಾದ ಉಲ್ಲೇಖಿಸದರು. ಶ್ರವಣ ಕೀರ್ತನ ಸ್ಮರಣ ಸ್ತೋತ್ರ ಸಮರ್ಪಣ ದೇವಸ್ಥಾನದ ವಿಗ್ರಹಾರಾಧನೆ ಕೈಂಕರ್ಯ ಸ್ವೀಕಾರ ಆಜ್ಞಾ ನಿರ್ವಹಣಾ ಸಾಖ್ಯಾಕರಣ ಅಂತಿಮವಾದ ಭಗವಂತನ ಸೇವೆಗೋಸ್ಕರ ಸಮರ್ಪಣೆ. ಇಂದು ಭಕ್ತಿಯೋಗದ ಬೇತೆ ಬೇತೆ ಭಾಗಲು ಈ ಶ್ಲೋಕಡ್ ನಿರ್ವಾಣಾತ್ಮಾನ್ ಪನ್ಪುನ ಪದ ಔಚಿತ್ಯಪೂರ್ಣವಾದುಂಡು. ದಾಯೆ ಪಂಡ ಭಕ್ತಿ ಸೇವೆದ ಪ್ರಕ್ರಿಯೆಯನ್ನು ಸ್ವೀಕರಿಸಂದೆ ಏರ್ಲ ಹೈಕ ಅಸ್ತಿತ್ವದ ನಿರಂತರತೆನ ಕೊನೆ ಮನ್ಪರ ಆಪುಜಿ ಎಂಡ್ ಮನ್ಪರ ಆಪುಜಿ ಜ್ಞಾನಿಲೆಗ್ ಸಂಬಂಧಿಸೈನಂಚನೆ ಪನ್ಪುನಾಂಡ ಅಕ್ಲು ಜ್ಞಾನಯೋಡಗಡ ಆಸಕ್ತರಾದುಲ್ಲೇರು ತೀವ್ರವಾಯಿನ ಆಚರಣೆದರ್ದು ಬೊಕ್ಕ ಅಕ್ಲು ಬ್ರಹ್ಮ ಜ್ಯೋತಿಗ ಎತ್ತರಿಸೊಂಡಲ್ಲ ಕೂಡ ಅಕ್ಲು ಹೈಕ ಜಗತ್ತಿಗೆ ಪೂರ್ಣ ಸಾಧ್ಯತೆ ಉಂಡೇ ಉಂಡು. ಆಯ್ತು ಒಂಜಿ ಶ್ಲೋಕ ಬರ್ಪುಂಡು ಬ್ರಹ್ಮಾಜಿ ಒಂಜಿ ಜಾಗಟ್ ಪನ್ಪೇರು ಪತಂತ್ಯದೋ ಒಂದು ಏರ್ ಬ್ರಹ್ಮನ್ ಪ್ರಾಪ್ತಿ ಮಂತಲ್ನ ಅಕ್ಲು ಪತನ ಅಪ್ಪನ ಚಾನ್ಸಸ್ ಉಂಡಿಗೆ ಜ್ಞಾನಯೋಗಿನ ಅಕ್ಲ ಪತನ ಅಪ್ಪನ ಚಾನ್ಸರ್ ಉಂಡು. ಅಂಚದ್ ಜ್ಞಾನಯೋಗ ಹೈಕ ಅಸ್ತಿತ್ವದ ವಾಸ್ತವಿಕವಾದ ಪಂಡ ಐನ ಎಂಡ್ ಮನ್ಪರ ಆಪುಜಿ ಅಂಚೆನೆ ಹಠಯೋಗ ಪದ್ಧತಿದ ಬಗ್ಗೆ ಪನ್ಪುನ ಆಂಡಲ ಅವು ಭಗವಂತನ ಅಂತರ್ಯಾಮಿ ಅಂಶವಾಯಿನ ಪರಮಾತ್ಮನ ಗುರಿಯಾದ ದಿಯೊಂದುಂಡು. ಅಂಚದು ತುಲೆ ಐಕ್ಲ ಪ್ರಭುಪಾದ ಮುಲ್ಪ ಎಕ್ಸಾಂಪಲ್ ಪನ್ಪೇರು ವಿಶ್ವಾಮಿತ್ರೇರ್ ನಂಚಿನ ಸುಮಾರು ಯೋಗಿನಕ್ಲು ಪತನ ಆಯರ್ ಪನ್ಪುನ ಅನುಭವ ಸಿದ್ಧವಾದುಂಡು. ಅದೇ ವಿಶ್ವಾಮಿತ್ರೇರ್ ಎಂಚ ಪತನ ಆಯರ್ ಮೇನಕೆನ ಡ್ಯಾನ್ಸ್ಗು ಆಂಡ ಹೊರ ದೇವೋತ್ತಮ ಪರಮ ಪುರುಷನ ಸಂಪರ್ಕಿಸನ ಭಕ್ತಿ ಯೋಗಿಲು ಈ ಹೈಕ ಜಗತ್ತಿಗೆ ಯಾಪ್ಪಲ ಪಿರ ತಿರುಗದು ಬರ್ಪುಜರು ಭಗವದ್ಗೀತೆಡ್ ಇದನ್ನು ದೃಢಪಡಿಸದೇರು. ಯದ್ಗತ್ವಾ ನಾನಿವರ್ತಂತೆ ತದ್ಧಾಮ ಪರಮಮ್ಮಮ ಅತೆ ಭಗವದ್ಗೀತೆಡ್ ಪನ್ಪೇರು. ಅದೇ 15ನೇ ಅಧ್ಯಾಯ ಉಂಡು 8ನೇ ಅಧ್ಯಾಯ ಉಂಡು. ನ ತದ್ಭಾಸಯತೆ ಸೂರ್ಯೋ ನ ಶಶಾಂಕೋ ನ ಪಾವಕ ಯದ್ಗತ್ವಾ ನಾನಿವರ್ತಂತೆ ತದ್ಧಾಮ ಪರಮಮ್ಮಮ. ಅದೇ 15ನೇ ಅಧ್ಯಾಯದ ಆಜಿನ ಶ್ಲೋಕಡ್ ಭಗವಂತ ಪನ್ಪೇರು ನಾ ಎನ್ನ ಧಾಮಡ್ ನಾ ಅಲ್ಪ ಸೂರ್ಯ ಬೋಡ ಚಂದ್ರ ಬೋಡ ತೂ ಬೋಡ ಪೂರ ಭಗವಂತನ ಶರೀರದ ಕಾಂತಿರ್ದೆ ಅವಳು ಬೆಲಗುಣಿಗೆ ಊಲ ಬೋಡ್ ಸ್ವಲ್ಪ ಅಡೆ ಹೊರ ಪೋಯಿನಕ್ಲು ಪಿರ ತಿರುಗದು ಬರ್ಪೂಜರು ತುಲೆ ಪಂಡ ನಮ್ಮ ಅಂಚಿನ ಪಂಡಂದು ಭಗವಂತ ಗೀತಡ್ ಪನ್ಪೇರ್ಲ ನಮ್ಮ ಅಂಚಿನ ಜಾಗೆ ನಾಡೋಡಿಗೆ ಹೊರ ಪೋಣ ನಮ್ಮ ಪಿರ ತಿರುಗದು ಬಲ್ಲಿಗೆ ಅವಳು ಯಾಪಲ ನಮ್ಮ ಖುಷಿ ಆದು ಪೊಡಿಗೆ ಅತ್ತೆ ಇಜಿಂಡ ತುಲೆ ನಮ್ಮ ಇತ್ತಿ ಮನುಷ್ಯ ಜನ್ಮ ತಿಕ್ಕದು ಅದೇ ದೇವೇರ್ನ ಬಗ್ಗೆ ತಿರಿಜ ಕಲ್ತಜ ತಿನ್ಪುನ ಉನ್ಪುನ ಜೆಪ್ಪುನ ಇಂಚಿನೇಟೇ ನಮ್ಮ ತೊಡಗಿಯ ಜೀವನನ ಹಾಲ್ ಮಂತ ನೆಕ್ಸ್ಟ್ ಜನ್ಮ ನಮ್ಮ ಒಲ ನಾಯಿ ಆದ ಪುಚ್ಚೆ ಆದ ಕೋರಿ ಆದ ಪುಟ್ಟನ ಅವಸ್ಥೆ ಬರು ಅವು ಬುಡ್ದು ಎನ್ನಲೆ ನಮ್ಮ ಎಡ್ಡೆಡ್ ಭಕ್ತಿ ಮಂತ ಅದೇ ನಮ್ಮ ಅಂಚಿನ ಧಾಮಗ್ ಪೋಯ ನಮಕ್ ದಾಲ ಪ್ರಾಬ್ಲಮೇ ಇಚ್ಚಿ ಬೋಡೈನ ಪೂರೊಂಡು ಖುಷಿಯೇ ಖುಷಿ ನಮಗ್ ಅದೇ ಭಗವಂತನ ಧಾಮಗ್ ಪೋಂಡ ಏತಿ ಎಡ್ಡೆ ಅದೇ ಪೂರಾ ಪ್ರಾಬ್ಲಮ್ ಸಾಲ್ವ್ ಈಜಿಂದ ಕೂಡ ನಮ್ಮ ಪ್ರಾಣಿ ಜನ್ಮಕ್ ಪೋಂಡ ಕೂಡ ಯಾಪ ಮನುಷ್ಯ ಅದು ಪುಟ್ಟು ಅಂದ್ ಗ್ಯಾರಂಟಿ ಜ ಇಟ್ಲ ನಮಕ್ ದೇವೇರ್ನ ಬಗ್ಗೆ ತೆರಿವಿನ ಅವಕಾಶ ತಿಕ್ಕು ಅಂದ್ಲ ಅವಲ ದಾಲ ಗ್ಯಾರಂಟಿ ಇಚ್ಚಿ ಅದೇ ಯೋಗ ಪದ್ಧತಿ ಪಂಡ ಮಾತಾಜಿ ಯೋಗ ಪಂಡ ಉಂಡತೆ ಈ ಯೋಗ ಪನ್ಪುನ ಶಬ್ದದ ಅರ್ಥ ದೇವೇರ್ನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂತು ಅವೇ ಪಂಡ ದೇವೇರ್ನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪುನಕ್ಕೆ ಯೋಗ ಅಂದ್ ಪನ್ಪೇರು ಯುಜ್ ಅಂಚದ ಯೋಗ ಪದ್ಧತಿ ಪಂಡ ದೇವೇರೇನ ನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪುನ ತರೀಕ ಪಂಡ ಅವು ಬೇತೆ ಬೇತೆ ಉಂಡೈತೆ
ಕರ್ಮದ ಮೂಲಕ ದೇವರನೊಟ್ಟಿಗೆ ನಮ್ಮ ಸಂಬಂಧ ಸ್ಥಾಪನೆ ಮಂತನ ಐನು ಕರ್ಮಯೋಗ ಅಂತ ಪನ್ಪೇರು. ಜ್ಞಾನದ ಮೂಲಕ ನಮ್ಮ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂತನ ಐಕ್ ಜ್ಞಾನ ಯೋಗ ಅಂತ ಪನ್ಪೇರು. ಜ್ಞಾನದ ಮೂಲಕ ಧ್ಯಾನದ ಮೂಲಕ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂತಂಡ ಐಕ್ ಧ್ಯಾನ ಯೋಗ ಅಂತ ಪನ್ಪೇರು. ಭಕ್ತಿದ ಮೂಲಕ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂತಂಡ ಐಕ್ ದಾದ ಪನ್ಪೇರು ಭಕ್ತಿ ಯೋಗ ಅಂತ ಪನ್ಪೇರು. ಅಂಚ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪರೆ ಬೇತೆ ಬೇತೆ ತರೀಕ ಉಂಡು. ಅಂಡ್ ಐಟ್ ಪೂರ ಇಟ್ಲ ಸರ್ವಶ್ರೇಷ್ಠವಾಯಿನ ಭಕ್ತಿ. ಅದೇ ಭಕ್ತಿಡ್ ಪ್ರತಿಯೊಂಜೆಲ್ಲ ಭಗವಂತಗೋಸ್ಕರ ಅವಳ ಪ್ರೀತಿದ ಭಗವಂತನ್ ತೇರಿದು ಅದೇ ಅರೆಗ್ ಪ್ರತಿಯೊಂಜೆಲ್ಲ ಅರ್ಪಣೆ ಮನ್ಪುಂಡು. ಈಜಿಂಡ ದಾದಾಪುಂಡು ತುಲೆ ನಮ್ಮ ಕೋಡೆ ಒಂಜಿ ಶ್ಲೋಕ ತೋದಿತ್ತದೆ ಮಾತೆಲ್ಲ ತೂದುಪ್ಪಾರು. ಅದೇ ಒಯ್ದು ತೂದಿತ್ತ ಬ್ರಹ್ಮ ವೈವರ್ತ ಪುರಾಣಡ್ ಶ್ಲೋಕ ಮಾತೆಲ್ಲ ಪಂಡಿತ್ತ ಐಟ್ ದಾದ ಪನ್ಪೇರು. ನಮ ಮಂತನ ಕರ್ಮ ಉಂಡತೆ ಅವು ಅನುಭವಿಸಂದೆ ತೀರುಣ್ಣೆ ಇಜ್ಜಿ. ಇದು ಸ್ಪಷ್ಟವಾದ ಪನ್ಪೇರು. ಇನ್ನು ಬ್ರಹ್ಮ ವೈವರ್ತ ಪುರಾಣ ಪನ್ಪುನೆ ಪ್ರಕೃತಿ ಕಾಂಡಡ್ ನ ಭುಕ್ತಂ ಕ್ಷೀಯತೆ ಕರ್ಮ ಕಲ್ಪ ಕೋಟಿ ಶತೈರಪಿ. ನಮ ಭುಕ್ತಂ ಪಂಡ ಅನುಭವಿಸವ ನಾವು ಅದೇ ಅಂಚದ ನಾ ಭುಕ್ತಂ ಪಂಡ ಅನುಭವಿಸವಂದೆ ತೀರುಜಿಗೆ ಕ್ಷೀಯತೆ ಪಂಡ ಕ್ಷೀಣ ಆಪುಜಿಂದು ನಮ್ಮ ಕರ್ಮ ಕಲ್ಪ ಕೋಟಿ ಶತೈರಪಿ ಪಂಡ 100 ಕೋಟಿ ಕಲ್ಪ ಕರಿಂಡಲ ಏತೇ ಟೈಮ್ ಆಂಡಲ ನಮ ಮಂತನ ಕರ್ಮ ಕ್ಷೀಣಿಸೋಜಿಗೆ ಐಟಿ ಎತ್ತು ಸ್ಪಷ್ಟ ಪನ್ಪೆರ್ತುಲೆ ಅವಶ್ಯಮೇವ ಭೋಕ್ತವ್ಯಂ ಕೃತಂ ಕರ್ಮ ಶುಭಾಶುಭಂ. ಎಡ್ಡೆ ಹಾಲದ ಉಂಡತೆ ನಮ ಫಲನ್ ಅನುಭವಿಸೋಡೆ ಅವಶ್ಯಮೇವ ಭೋಕ್ತವ್ಯಂ ಅವಶ್ಯ ಖಂಡಿತವಾದ್ಲ ಅನುಭವಿಸೋಡೆ ನಮ್ಮ ಮಂತನೆ ನಮ್ಮ ಪ್ರಾರಬ್ಧನ್ ಅವು ಎಡ್ಡೆ ಆದುಪ್ಪಡು ಹಾಲಾದುಪ್ಪಡು ಎಡ್ಡೆ ಮಂತನೆ ನಮ್ಮ ಸ್ವರ್ಗಡ ಅನುಭವಿಸವ ಬೇತೆ ಲೋಕಡ್ಲ ಹೈಯರ್ ಪ್ಲಾನೆಟರಿ ಸಿಸ್ಟಮ್ ಹಾಲು ಮಂತನೆ ನರಕ ಲೋಕ ಬೊಕ್ಕ ಈ ಜನ್ಮಡ್ ಬತ್ತದು ಪಂಡವು ನಮ್ಮ ಇತ್ತೆ ನಮ್ಮ ತುಲೆ ಪಾಪ ಮಂತ್ ನಮ್ಮ ನರಕ ಪೋಂಡಲ್ಲ ನಮಕ್ ಫುಲ್ಲು 100% ನರಕದ ಶಿಕ್ಷೆ ತಿಕ್ಕುಜಿ. ನಮ್ಮ ಮಂತನ ಪಾಪಗ 100% ತಿಕ್ಕುಜಿ. 100% ಒಲ್ಲ ನರಕಡ್ ತಿಕ್ಕಂಡ ನರಕಡ್ದು ಸೀದಾ ನಮ್ಮ ವೈಕುಂಠಗೆ ಪೋಡಿತ್ತನು. ಅವೇ ಕರ್ಮ ಶಾಸ್ತ್ರ ಪನ್ಪುಣು ಪದ್ಮಪುರಾಣ ಪನ್ಪುಣು ಮೂಜಿ ಆಂಗಲ್ಡ್ ಡಿವೈಡ್ ಆಪುಣಿ. ಒಂಜಿ ನರಕಡ್ ತಿಕ್ಕೊಂಡು ಅವು ಈತ್ ಪರ್ಸೆಂಟೇಜಿನುಂಡು ಪದ್ಮಪುರಾಣ ವರ್ಣನೆ ಮನ್ಪುಂಡು. ಅವು ನಮ್ಮ ಮಂತನ ಪಾಪದ ಒಂತೆ ಪರ್ಸೆಂಟೇಜ್ ಲೆಕ್ಕ ಪಡ 100 ಒಂಜಿ 20% ಉಂಡು. ಒಂಜಿ 60% ನರಕಡ್ ತಿಕ್ಕಂಡು ನೆನ್ಲೆ ಬೊಕ್ಕೊಂಜಿ 20% ನಮಕ್ ಜನ್ಮ ಡಿಸೈಡ್ ಆಪುನೆ ನಮ್ಮ ಕರ್ಮಗನುಸಾರನೆ. ಅದೇ ನಮ್ಮ ಕರ್ಮ ಎಡ್ಡೆ ಎತ್ತಂಡ ಅದೇ ಮನುಷ್ಯ ಜನ್ಮ ತಿಕ್ಕು, ಹಾಲು ಇತ್ತನ ಓ ಪ್ರಾಣಿ ಜನ್ಮ ತಿಕ್ಕು, ಅದೇ ಐಟ್ಲ ಪ್ರಾಣಿ ಇಡ್ಲ ಐತೆ ನಾಯಿದ ಜನ್ಮ ತಿಕ್ಕಂಡ ಅಲ್ಲ ಒಂತೆ ಎಡ್ಡೆ ಕರ್ಮ ಎತ್ತಂಡ ನಮ್ಮ ಮಲ್ಲ ಕಾಸು ಸಕಲ ನಾಯಿ ಅದು ಪುಟ್ಟುವ ಅಲ್ಪ ಬೊರ್ಚಂದನೆ ಎತ್ತನ ಕಾಟ ನಾಯಿ ಅದು ಪುಟ್ಟು ಅಂಚ ತಿಕ್ಕೊಂಡು ಬೊಕ್ಕ ಅವು ಅಂಚ ತಿಕ್ಕಂಡು ಬೊಕ್ಕ ಐಟ್ಲ ಕೂಡ ಅಲ್ಪ ನಮಕ್ ಪುಟ್ಟುದು ಬತ್ತದಿಲ್ಲ ಐಟ್ಲ ನಮಕ್ ಶಿಕ್ಷೆ ತಿಕ್ಕೊಂಡು ಅದೇ ಇತ್ತೆ ನಮ್ಮ ಐತೆ ಪಾಪದ ಫ್ಯಾಮಿಲಿ ಪುಟ್ಟುನ ಅಲ್ಪಲ ಬೊಕ್ಕಲ ಸ್ಟ್ರಗಲ್ ಬರೋಡ ದಾಯಪಂಡ ಅವು ನಮ್ಮ ದುಂಬು ಜನ್ಮ ಮಂತನ ಅಂಚದ ಈ ಕರ್ಮ ಮೂಜಿ ರೀತಿಡ್ ಡಿವೈಡ್ ಆದ ನಮಕ್ ತಿಕ್ಕೊಂಡು ಅಂಚದ ನಮ್ಮ ಮಂತನೇನು ಉಂಡತೆ ನಮ್ಮ ಅನುಭವಿಸೋಡಿ ಅಂಡ ಈ ನೆದ್ದು ಬಿಡುಗಡೆ ವಿಧಾನ ಉಂಡು ಐನು ಶಾಸ್ತ್ರ ಪನ್ಪುಂಡು. ಈ ಎಡ್ಡೆ ಹಾಲಡ್ದು ಉಂಡತೆ ಶುಭಾಶುಭಂ ಪಂಡ ಈ ಶಬ್ದ ತುಲೆ ಮುಲ್ಪ ಕೃತಂ ಕರ್ಮ ಶುಭ ಅಶುಭಂ ಶುಭಾಶುಭ ಮತ್ತೆ ಶುಭ ಅಶುಭಂ ಶುಭ ಪಂಡ ಎಡ್ಡೆ ಅಶುಭಂ ಪಂಡ ಹಾಲು ಪಂಡ ಇದೇನು ಕೃಷ್ಣನೇ ಭಗವದ್ಗೀತೆ ಪನ್ಪೇರು ದಾದ ಪನ್ಪೇರು ನಮ್ಮ ಇತ್ತೆ ಒರ್ಮುನೆ ಅಧ್ಯಯ ತೂಂಡ ದೇವೇರ್ನ ಭಕ್ತಿ ಮನ್ಪೆರೆ ಜಿಂಜ ಬಂಗೈಜ್ ಅದೇ ಭಗವಂತ ಪನ್ಪೇರು ಪತ್ರಂ ಪುಷ್ಪಂ ಫಲಂ ತೋಯಂ ಯೋಮೇ ಭಕ್ತ್ಯಾ ಪ್ರಯಚ್ಛತಿ ತದಹಂ ಭಕ್ತಿ ಉಪಹೃತಂ ಅಶ್ನಾಮಿ ಪ್ರಯತಾತ್ಮನಃ. ದೇವೇರ್ನ ಭಕ್ತಿ ಮನ್ಪುನ ಜಿಂಜ ಬಂಗೈಜ್ ಇದು ದೇವಿ ದೇವತನಕ್ಲ ಭಕ್ತಿ ಮನ್ಪೊಂಡ ಸುಮಾರು ವಿಧಾನ ಉಂಡು. ವೇದ ಬೋಡು ಅದೇ ವೇದಡು ದೇವತನಕ್ಲೆ ಲೆಪ್ಪೋಡು ಅಕ್ಲು ಉಪಸ್ಥಿತ ಆವಡು ಅಕ್ಲೆಗೆ ಆಹುತಿ ಗೊರೋಡು ಸುಮಾರು ಉಂಡು. ಅವು ಆಪನ ಪೋಪುನತ್ ಅವೇ ಅಂಚದ ಅಂಡ ಇರಾಂಡಲ ಇಂಕ್ ಪ್ರೀತಿ ಭಕ್ತಿರ್ದು ಒಂಜಿ ತುಳಸಿದ ಇರೆ ಒಂಜಿ ಪೂ ಒಂಜಿ ಪರ್ಂದ್ ಇಜಿನ ಒಂಜಿ ಚೂರ್ ನೀರನು
అర్పణೆ మంతనే ఆయన స్వీకారం అనిపోయింది ఏ పాతెర గరుడ పురాణంలో భగవంತ పనిపేరు గరుడగు ಸೇಮ್ ಪಾತೆರ ಬರ್ಪುಂಡು ಸೇಮ್ ಶ್ಲೋಕ ದಾಲ ಚೇಂಜ್ ಇಜ್ಜಿ ಭಗವಂತ ಸ್ವೀಕಾರ ಅನ್ಪೇರಿಗೆ ಅಂಚದ್ ಅಪ್ಪಗ ಏರೆಗಾಲ್ನ ಪ್ರಶ್ನೆ ಬರು ಎಂಡ ಭಕ್ತಿ ಇಜ್ಜಿ ದಾದ ಅನ್ಪುನ್ಯಾನು ಅದೇ ಮುಲ್ಪ ಭಗವಂತ ಪನೊಂದುಲೇರ್ ಭಕ್ತಿಡ ಅರ್ಪಣೆ ಮನ್ಪೊಡೆ ಎಂಡ ಭಕ್ತಿ ಇಜ್ಜಪ್ಪ ಯಾನ್ ದಾದ ಅನ್ಪುನೆ ಐಕ ಭಗವಂತ ಪನ್ಪೆರ್ತುಲೆ ಭಕ್ತಿ ಇಜ್ಜಿಲ್ನ ಅರ್ಪಣೆ ಮನ್ಪೊಡಿಗೆ ಅರ್ಪಣೆ ಮನ್ಪುನೇರ್ ನಮ್ಮ ಶುದ್ಧಾಪ ದೇವರಿಗೆ ಎಂಚಿನ ನಮ್ಮ ಎಂಚಿನನೇ ಮನ್ಪುಲ ಭಗವಂತ ಪನ್ಪೇರು ಯತ್ಕರೋಷಿ ಯದ್ ಅಶ್ನಾಸಿ ಯಜ್ಜುಹೋಸಿ ದದಾಸಿ ಯತ್ ತಪಸ್ಯಸೆ ಕೌಂತೆಯ ತತ್ ಕುರುಷ್ವ ಮದರ್ಪಣಂ ಅರ್ಜುನ ಈ ಎಂಚಿನನೇ ಮನ್ಪುಲ ಎಂಚಿನನೇ ಭುಂಜಿಸಲ ಎಂಚಿನನೇ ಅರ್ಪಿಸಲ ಕೊರ್ದು ಬುಡ್ಲ ಒವೇ ತಪಸ್ಸನ ಬೊಂಡಲ ಮನ್ಪುಲ ಏಕಾದಶಿ ವ್ರತ ಪತ್ತಲ ಐನಿ ಎಂಕ್ ಕಾಣಿಕೆ ಅದು ಕೊರ್ಲ ಇಂಚ ಮಂದನ್ ದಾದಾಪುಂಡು ಅವಶ್ಯಮೇವ ಭೋಕ್ತವ್ಯಂ ಉಂಡತ ಅವು ತಪ್ಪುಂಡು ನೆಕ್ಸ್ಟ್ ಶ್ಲೋಕ ಪನ್ಪೇರು ಶುಭಾಶುಭ ಫಲೇರೇವ ಮೋಕ್ಷಸೆ ಕರ್ಮ ಬಂಧನೆ ಸನ್ಯಾಸ ಯೋಗ ಯುಕ್ತಾತ್ಮ ವಿಮುಕ್ತೋ ಮಾಮುಪೇಷ್ಯಸಿ ಈ ರೀತಿ ಈ ಕರ್ಮ ಬಂಧನಡ್ದು ಐತ ಎಡ್ಡೆ ಹಾಲು ಫಲರ್ದು ಈ ಬಿಡುಗಡೆ ಅಪ್ಪ ಅದೇ ಅವಶ್ಯಮೇವ ಭೋಕ್ತವ್ಯಂ ಕೃತ ಕರ್ಮ ಶುಭಾಶುಭಂ ನಮ್ಮ ಕರ್ಮ ಬಂಧನಡ್ದು ನಮ್ಮ ಬಿಡುಗಡೆ ಅಪ್ಪ ತುಲೆ ಎಂದು ಪೂರ ದೇವರ ಪಂಡದ ಕೊರ್ಪುನೆ ಇತ್ತು ಸೂಕ್ಷ್ಮ ಉಂಡು ಶಾಸ್ತ್ರ ಅದೇ ಭಗವದ್ಗೀತೆ ಇತ್ತು ಶ್ರೇಷ್ಠ ಪಂಡ ಬೊಕ್ಕೊಂಜಿ ಕ್ಲಾರಿಟಿ ಉಂಡು ಪದ್ಮಪುರಾಣದ ಅವು ಇನ್ನಿ ನಮ್ಮ ಇನ್ನಿತ್ತ ಕ್ಲಾಸ್ಡ ಶ್ಲೋಕ ರಿಸೈಟ್ ಮನ್ಪುಗ ಪದ್ಮಪುರಾಣ ಪನ್ಪುಂಡು ನಮ್ಮ ಇಂಚ ನಮ್ಮ ಕರ್ಮನ ಫಿನಿಶ್ ಮನ್ಪೊಲಿ ಅವು ಉವೇ ಅದುಪ್ಪಡು 4 ಟೈಪುದ ಉಂಡು ಅದೇ ಐನ್ ಇಂಚ ನಮ್ಮ ಫಿನಿಶ್ ಮನ್ಪೊಲಿ ಪೂರ ಶಾಸ್ತ್ರ ಉಂಡತೆ ಭಾರಿ ಸ್ಪಷ್ಟವಾದ ಪನ್ಪುಂಡು ಅಂಚ ನಮ್ಮ ಸಂಪ್ರದಾಯಡ್ ಬರ್ತದ ಇನ್ನು ಕಲ್ಪೋಡು ಅಂಡರ್ಸ್ಟ್ಯಾಂಡ್ ಮನ್ಪೊಡು ಆತೆ ದೇವರು ಪೂರ ಪಂತೇರು ನಮ್ಮ ಕಲ್ಪುಜ ಕೇನುಜ ತೆರಿಯುಜ ನಮ್ಮ ಪ್ರಾಬ್ಲಮ್ ಕಲಿಯುಗದಕ್ ನಾವೇ ಅಕ್ಲೆಗ್ ದೇವರ ಧರ್ಮಡ್ ಇಂಟ್ರೆಸ್ಟ್ ಇಚ್ ಅದೇ ಅಂಚದಾಗಲ್ ಬದುಕುನೆ ಎಂಚಗೆ ಧರ್ಮ ದೇವರನ್ನ ಆಶ್ರಯ ಬುಡ್ದೆ ಅಂಚದ ಅಕ್ಲೆಗ್ ಜೀವನ ಎಡ್ಡೆ ಆಪುಜ್ ಪ್ರಾಬ್ಲಮ್ ಆತೆ ಅಂಚದ ಅಂಚದ್ ನಮ್ಮದು ಅದ ಮನ್ಪೊಡು ಈ ಎಡ್ಡೆ ಹಾಲದ ಫಲರ್ದು ಬಿಡುಗಡೆ ಆವಣ್ಣ ಶುಭ ಅಶುಭ ಫಲೈರೇವ ಮೋಕ್ಷಸೆ ಕರ್ಮ ಬಂಧನೆ ನಮ್ಮದು ಅದ ಮನ್ಪೊಡು ಪಣ ಪ್ರತಿಯೊಂಜೆಲ್ಲ ದೇವರಿಗೋಸ್ಕರ ಮನ್ಪೊಡು ಯತ್ ಕರೋಷಿ ಯದ್ ಅಶ್ನಾಸಿ ಯದ್ ಜುಹೋಸಿ ದದಾಸಿಯ ಯತ್ ತಪಸ್ಯಸೆ ಕೌಂತೆಯ ತತ್ ಕುರುಷ ಮದರ್ಪಣಂ ಎಂಚಿನನೆ ಮನ್ಪುಲ ಎಂಕ ಅರ್ಪಣೆ ಮನ್ಪುಲ ಸರ್ವಂ ಶ್ರೀಕೃಷ್ಣ ಅರ್ಪಣಮಸ್ತು ಅದೇ ಇದೇ ನಮ್ಮ ದೇವಸ್ಥಾನ ಆ ಶ್ಲೋಕ ಮಾತಾಡಿಗಳ ಕಲ್ಪದನ ಅದೇ ಪಣ ಇತ್ತೆ ನಮ್ಮ ಕರ್ಮ ನಮ್ಮ ಅಪರಾಧ ಯಾಚನೆ ಮನ್ಪೊಡದೆ ನಮ್ಮ ಇತ್ತೆ ದೇವರನ್ನ ಸೇವೆ ಮನ್ಪ ನಮ್ಮ ನಮ್ಮ ಕ್ವಾಲಿಫೈಡ್ ತಾಂಡ ವಿ ಆರ್ ನಾಟ್ ಡಿಸ್ಕ್ವಾಲಿಫೈಡ್ ಏರ್ಲ ದೇವರನ್ನ ಸೇವೆ ಮನ್ಪರೆ ಡಿಸ್ಕ್ವಾಲಿಫೈಡ್ ಅತ್ತು ಅವೇ ದೇವರನ್ನ ಸೇವೆ ಎರೆಗಲ ಮನ್ಪೊಲಿ ಅಂಚದ್ ನಮ್ಮ ಸೇವೆ ಮನ್ಪೊಡು ಅಂಚದ್ ನಮ್ಮ ಸೇವೆ ನಮ್ಮ ಶುದ್ಧ ಅವಂಡ ಅದೇ ನಮ್ಮಡ ವಿನಮ್ರತೆ ಬೋಡು ಅದೇ ನಮ್ರತೆ ದೇವರು ಮೆಚ್ಚುನ ಭಾರೀ ಮಲ್ಲ ಗುಣಗೆ ಅವು ಒಂಜಿ ವ್ಯಕ್ತಿ ಏತ್ ವಿನಮ್ರ ಆದುಲೆ ಆಯ ಪಂಡ ಭಗವಂತಗ ಮಸ್ತಿ ಇಷ್ಟ ಆಗಿ ಅದೇ ಅಂಚಿನಕ್ಲೆಗೆ ನಿಜವಾಯಿನ ಜ್ಞಾನ ಬರ್ಪುನೆ ದೇವರನ್ನ ಮಾತೆರೆಗಳ ಬರ್ಪುಜಿ ಅಹಂಕಾರದ್ದು ಕೂಡ್ನಕ್ಲೆಗೆ ದಾಲ ಶಾಸ್ತ್ರ ಅರ್ಥ ಆಪುನ್ನೆ ಇಜ್ಜಿ ಅಕ್ಲು ಮಲ್ಲ ಡಿಗ್ರಿ ಮಂತುಪ್ಪಡು ಎತ್ತು ಮಲ್ಲ ಭೌತಿಕಡು ಎತ್ತು ಎಜುಕೇಶನ್ ಉಪ್ಪಡು ಅಕ್ಲೆಗೆ ದೇವರನ ವಿಷಯ ಅರ್ಥ ಅವನು ಬಾಕಿ ದೇಟ್ ಅಕ್ಲು ವಾ ಲೆವೆಲ್ಡ್ ಉಪ್ಪೇರು ಅಡ ದೇವರನ ವಿಷಯ ಅಂಚಿನಕ್ಲೆಗೆ ಅರ್ಥನೇ ಆಪುಜಿ ಅವೇ ಇದನ್ನ ನಮ್ಮ ಅರ್ಥ ಮಂತು ನೋಡಿ ಅಂಚದ ನಮ್ರತೆ ಅದೇ ಅಂಚ ನಮ್ಮ ಸೇವೆ ಮಂತಲ್ನ ದೇವೇಡ ಅಪರಾಧ ಯಾಚನೆ ಮನ್ಪೊಡತೆ ಭಗವಂತಡ ಪನೋಡು ಅವೇ ದಾಸರ ಭಜನೆ ಎಟ್ ಪನ್ಪೇರು ಭಿನ್ನಹಕ್ಕೆ ಬಾ ಇಲ್ಲ ವಯ್ಯ ಅನಂತ ಅಪರಾಧ ಎನ್ನಲ್ಲಿ ಇರಳಾಗಿ ದೇವರ ಎಂಡ ಪನೆರ ಬಾಯಿಜ್ಜಿ ಭಿನ್ನಹಕ್ಕೆ ಬಾ ಇಲ್ಲ ವಯ್ಯ ಎಂಡ ಏತ್ತು ಯಾನ ಅಪರಾಧ ಮನ್ಪೆಂದು ಅದೇ ನಮ್ಮ ಏತ ಮಿಸ್ಟೇಕ್ ಆಪುನ್ ಅದೇ ಆ ಮಿಸ್ಟೇಕ್ಗೋಸ್ಕರ ನಮ್ಮ ದೇವಡದಾದ ಮನ್ಪೊಡು ಕ್ಷಮಾ ಯಾಚನೆ ಮನ್ಪೊಡು ಅಪರಾಧಂ ಸಹಸ್ರಾಣಿ ಕ್ರಿಯಂತೆ ಹರ್ನಿಶಾಮಯ ತಾನಿ ಸರ್ವಾಣಿ ಮೇ ದೇವ ಕ್ಷಮಸ್ವ ಪುರುಷೋತ್ತಮ
ಮಂತ್ರಹೀನಂ ಕ್ರಿಯಾಹೀನಂ ಭಕ್ತಿಹೀನಂ ಸುರೇಶ್ವರ ಯತ್ ಪೂಜಿತ ಮಯಾ ದೇವ ಪರಿಪೂರ್ಣಂ ತದಸ್ತು ಮೇ. ಅಂಚದು ದೇವಡ ಪನ್ಪುನ ಅಪರಾಧ ಎಂಡ ಸಹಸ್ರ ಉಂಡು. ಯಾನ್ ಮನ್ಪುನ ಕ್ರಿಯೇಡ್ ಯಾನ್ ಮನ್ಪುನ ಕ್ರಿಯಂತೆ ಹರ್ನಿಶಾಮಯ ಐನು ಪೂರ ತಾನಿ ಸರ್ವಾಣಿ ಮೇ ದೇವ. ಓ ಭಗವಂತ ಇರು ಪೂರೆಲ್ನ ದಾದ ಮನ್ಪೋಡು ಕ್ಷಮೆ ಮನ್ಪೋಡು. ಮಂತ್ರಹೀನಂ ಎಂಕ್ ಸರಿ ಮಂತ್ರ ಪನೆರ್ಲ ಬರ್ಪುಜಿ. ಕ್ರಿಯಾಹೀನಂ ಯಾನ್ ಮನ್ಪುನ ಕ್ರಿಯೆಲ ಸರಿ ಇಜ್ಜಿ. ಭಕ್ತಿಹೀನಂ ಎಂಡ ಭಕ್ತಿಲ ಇಜ್ಜಿ. ಸುರೇಶ್ವರ ಓ ದೇವತೆನಕ್ಲ ಈಶ್ವರ ಭಗವಂತ ಅಂಚದ ಯಾನ ಮಂತನ ಎಂಚಿನ ಒಂಜಿ ಎಲ್ಲಿಯ ಸೇವೆ ಉಂಡು. ಪರಿಪೂರ್ಣಂ ತದಸ್ತು ಮೇ ಐನೀರು ಪರಿಪೂರ್ಣವಾದ ಸ್ವೀಕಾರ ಮನ್ಪೊಡು ಅಂಚ ದೇವಡ ಇಂಚ ಪ್ರಾರ್ಥನೆ ಮನ್ಪೊಡಿ. ತುಲ ಇಂಚ ಅಂಡ ದೇವರು ಮಸ್ತ್ ಖುಷಿ ಆಪೇರ ಮಾಡ ನಮ್ಮ ನಮ್ರತೆ ತೂದು. ಬೊಕ್ಕ ನಮ್ಮ ಕರ್ಮನ್ ದೇವರಿಗೆ ಅರ್ಪಣೆ ಮನ್ಪೊಡು. ಏಕೆ ಕರ್ಮ ಸಮರ್ಪಣ ಅಂತ ಪನ್ಪೇರು. ಕಾಯೇನ ವಾಚ ಮನಸೇಂದ್ರಿಯೇರ್ವಾ ಬುದ್ಧ್ಯಾತ್ಮನಾ ವಾ ಪ್ರಕೃತೆ ಸ್ವಭಾವತ್ ಕರೋಮಿ ಯತ್ಯತ್ ಸಕಲಂ ಪರಸ್ಮೈ ನಾರಾಯಣ ಏತಿ ಸಮರ್ಪಯಾಮಿ. ಪೂರೆಲ್ಲ ಕಾಯ ವಾಚ ಮನಸ ಅದೇ ನಮ್ಮ ಇಂಚಿನ ಮನ್ಪ ಐನು ಪೂರೆಲ್ಲ ನಮ್ಮ ನಮ್ಮ ಕರ್ಮನ ದೇವರಿಗೆ ಸಮರ್ಪಣೆ ಮನ್ಪೋಡು. ಅಂಚಂಡ ದೇವರ ನಮ್ಮಡ ಮಸ್ತ್ ಖುಷಿ ಆಪೇರು. ಅದೇ ಅಂಚದು ದೇವಸ್ಥಾನ ಅಂಚೆನೆ ಪೂಜೆ ಮಂತಂಡ ಬಣ್ಣಗ ಲಾಸ್ಟ್ ದಾದ ಮನ್ಪೆರೆ ಒಪ್ಪುಂಡು. ಅಪರಾಧ ಯಾಚನೆ ಮನ್ಪೆರ. ಅಪರಾಧ ಯಾಚನೆಲ ಕರ್ಮ ಸಮರ್ಪಣೆ ಅವು ರಡ್ಡಿ ಏರು ಮನ್ಪೂಜೆ ಉಂಡತೆ ಅಕಲು ಇಂಚಿನ ಮನ್ಪಡು ಅಕಲ ಸೇವೆ ಪರಿಪೂರ್ಣ ಆಪುಜ್. ಅವು ಇನ್ಕಂಪ್ಲೀಟ್ ಅರ್ಧಡು ಅಂತ ಪಂಡ ಇದೇ ಸೇವೆ ಮನ್ಪುನ ಮಸ್ತ್ ಮಿಸ್ಟೇಕ್ ಆಪುಂಡು. ಅದೇ ಮಂತ್ರ ತಪ್ಪಾವು ಅದೇ ವಿಧಿ ಕರೆಕ್ಟ್ ಅವನೇ ಮಂತು ಅಂಚದೆಂದು ಶಾಸ್ತ್ರ ನಮಕ್ ಪಂಡುದು ಕೊರ್ಪು ನಮ್ಮ ಎಂಚ ನಮ್ಮ ಪ್ಯೂರಿಫೈ ಮನ್ಪುಣ ತುಲೆ ಶಾಸ್ತ್ರ ಬಾರಿ ಪೊರ್ಲು. ಅಂಚ ಶಾಸ್ತ್ರ ತೆರಿಯೋಡು ಸಂಪ್ರದಾಯಡ್ ಕೇನೋಡು ಕಲ್ಪೋಡು ಪನ್ಪುನ ಐಕ್ಕು ಏರ್ಲ ಇಂಚಿನ ಮಂತಲ್ನ ದಾಲ ಫಲ ದಿಪ್ಪುಜಿ ಅಕ್ಲ ಅಂತಃಕರಣ ಶುದ್ಧಿ ಆಪುಜಿ ಹೆಚ್ಚಿನಕ್ಲ ಅಂಚೆ ಏನು ರಂಚ ಭಗವಂತ ಏತ್ ಪೊರ್ಲು ಗೀತ ನಮಕ್ ಪನ್ನೊಂದುಲ್ಲೇರು ಏತ್ ರಹಸ್ಯವಾಯಿನ ವಿಷಯ ತುಲೆಂದು. ಅಂಚದ ಅರ್ಜುನ ಈ ರೀತಿ ಕರ್ಮ ಬಂಧನದ ಬೊಕಾಯ್ತ ಎಡ್ಡೆ ಹಾಲು ಫಲರ್ದು ಬಿಡುಗಡೆ ಹೊಂದುವ ಈ ತ್ಯಾಗ ತತ್ವದ ಇನ್ನ ಮನಸ್ಸು ಎಂಡ ಉಂತುಂಡು ಈ ಮುಕ್ತಾಪ ಬೊಕ ಎನ್ನಾಡೆ ಬರ್ಪನೆ ಡೌಟೇ ಇಜ್ಜಿಂದು ಭಗವಂತ ಪನ್ಪೇರು. ಇಂಚಿನ ವ್ಯಕ್ತಿಗೆ ಭಗವಂತ ಪನ್ಪೇರು ಎನ್ನಾಡೆ ಖಂಡಿತವಾದ್ಲ ಬರ್ಪೆ ಮಾತೆಲ್ಲ ಅಂತ ಪನ್ಪೂಜಾರು. ಅದೇ ಅಂಚ ನಮ್ಮ ಇದೇನ್ ಪುರ ತೆರಿಪೋಡು. ಓಕೆ ಮಾತಾಜವೇ ನನ್ನ ಶ್ಲೋಕ ಕಳಪ ಓಕೆವೇ ಅಂಚದ ಇತ್ತೆ ಮುಲ್ಪ ನಮಕ್ ದಾದ ಪನೊಂದುಲ್ಲೇರು. ಅದೇ ಮಸ್ತ್ ರಹಸ್ಯ ಭಾಗವತ ಉಂಡತೆ ಮಸ್ತ್ ರಹಸ್ಯವಾಯಿನ ವಿಷಯನ ನಮಕ್ ತೆರಿಪಾವಣ ಇದೆ ನಮ್ಮ ಪುರ್ಲುಡ್ ಅರ್ಥ ಮಂತು. ಅಂಚದ ಭಗವಂತ ನಾಡೆ ಪೋಯಿನಾಕ್ಲೆ ಪಿರ ತಿರುಗದು ಈ ಭೌತಿಕ ಜಗತ್ತು ಬರ್ಪುಜಾರು. ಅಂಚದ ತ್ಯಕ್ತ್ವಾ ದೇಹಂ ಪುನರ್ಜನ್ಮ ನೈತಿ ನೈತಿ ಮಾಮೇತಿ ಸ್ವಾರ್ದು. ಈ ದೇಹನ ತ್ಯಾಗ ಮಂತನೇಡು ಬೊಕ್ಕ ಐಕ ದೇಹನ ಸ್ವೀಕಾರಿಸರೆ ಕೂಡ ಅಕ್ಲು ಇಡೆ ತಿರುಗದು ಬರ್ಪುಜರು. ನಿರ್ವಾಣವು ಪಂಡ ಆತ್ಮದ ಅಸ್ತಿತ್ವ ಮುಗಿಯುಜಿ. ಪಂಡ ಆತ್ಮ ಶಾಶ್ವತವಾದ ಅಸ್ತಿತ್ವ ಇತ್ತನ ಅದು ಉಂಡತೆ ನ ಜಾಯತೆ ಮ್ರಿಯತೆ ವಾ ಕದಾಚಿನ್ ಗೀತಡಂತೂ ರಿಪೀಟ್ ಪನ್ಪರ್ 2ನೇ ಅಧ್ಯಾಯ ಅಂಚ ನೇರ್ದವರ ನಿರ್ವಾಣ ಪಂಡ ತನ್ನ ಹೈಕ ಅಸ್ತಿತ್ವನ ಕೊನೆ ಮನ್ಪುನ ಪಂಡ ಭಗವದ್ದಾಮಗ ಪೋಪುನ ಪಂಡದೆ ಅರ್ಥ. ಅಂಚದ ಲಾಸ್ಟ್ ಪ್ಯಾರಾಗ್ರಾಫ್ ಪ್ರಭುಪಾದ್ ಪನ್ಪೇರ್ ನಮಕ್ ಜೀವಿ ಆಧ್ಯಾತ್ಮಿಕ ಜಗತ್ತದ ಹೈಕ ಜಗತ್ತಿಗೆ ಎಂಚ ಬೂರ್ವೆ ಪನ್ಪುನ ಕೆಲವರ ಪ್ರಶ್ನೆ ಮನ್ಪೇರ ಅಪ್ಪುಂಡು. ಅತ್ತೆ ನಮ್ಮ ದೇವರನ ಲೋಕಡ್ ಇತ್ತ ಪನ್ಪರ್ ನಮ್ಮ ಎಂಚಿ ಈ ಜಗತ್ತು ಬತ್ತು ಬೂರ್ದ ಐಕ್ ಪನ್ಪೇರ್ ಮಲ್ಪ ಪ್ರಭುಪಾದ್ ಐಕ್ ಉತ್ತರ ಮುಲ್ಪೊಂಡು ದೇವೋತ್ತಮ ಪರಮ ಪುರುಷನ ನೇರ ಸಂಪರ್ಕಡ್ ವೈಕುಂಠ ಲೋಕಗ ಏರಂದನಕ್ಲು ನಿರಾಕಾರ ಬ್ರಹ್ಮ ಸಾಕ್ಷಾತ್ಕಾರರ್ದ ಇಜಿನ ಧ್ಯಾನ ಸಮಾಧಿದ ಪರವಶೆಡ್ದ ಪತಿತ ಆಯರೆ ಅಧೋಮುಖ ಆಪೇರು. ಅದೇ ಇತ್ತೆ ಬ್ರಹ್ಮನ ಪ್ರಾಪ್ತಿ ಮಂತನಕ್ಲ ಬ್ರಹ್ಮ ಜ್ಯೋತಿಡ್ ಪೋದು ಸೇರ್ನಕ್ಲ ಅಕ್ಲ ಪತನ ಆಪೇರು. ಬ್ರಹ್ಮಾಜೆ ಪನ್ಪೇರು ಒಂಜಿ ಶ್ಲೋಕೊಂಡು ನೆನೆ ಬನ 10ನೇ ಸ್ಕಂದ 14ನೇ ಅಧ್ಯಾಯ ಬರ್ಪುಂಡು ಒಂಜಿ ಶ್ಲೋಕ ಬಾರಿ ಬ್ರಹ್ಮ ಎಟ್ ಲಾಸ್ಟ್ ಪನ್ಪೇರು ಪತಂತ್ಯದು ಅಕ್ಲ ಪತನ ಆಪೇರಿಂದೆ ಪನ್ಪೇರು. ಅಂಚದು ಬಾಣ ಪಂಡ ಶರ ಭಕ್ತಿ ಯೋಗ ಪದ್ಧತಿ
ತುಲೆ ಮುಲ್ಪ ಈ ಶ್ಲೋಕಡ್ ಭಗವದ್ ಭಾನ ಪನ್ಪುನ ನನೊಂಜಿ ಪದ ಔಚಿತ್ಯ ಪೂರ್ಣವಾದುಂಡು ಪ್ರಭುಪಾದ್ ಪನ್ಪೆರು. ಭಾನ ಪಂಡ ಶರಗೆ ಭಕ್ತಿಯೋಗ ಪದ್ಧತಿ ದೇವೋತ್ತಮ ಪರಮ ಪುರುಷನ ಗುರಿದೀದ್ ಶರದಂಚಿನ ಉಂಡು. ಭಕ್ತಿಯೋಗ ಪದ್ಧತಿ ನಿರಾಕಾರ ಬ್ರಹ್ಮ ಜ್ಯೋತಿ ದತ್ತ ಇಜಿನ ಪರಮಾತ್ಮ ಸಾಕ್ಷಾತ್ಕಾರ ಅಂಶಗ್ ಯಾಪಲ ಪ್ರವೇಶ ಮನ್ಪುಜಿ ಈ ಬಾನ ಅವು ಏತ್ ಪರಿತವಾಯಿನ ವೇಗ ಇತ್ನ ಆದುಂಡು ಪಂಡ ಇಂದು ನಿರಾಕಾರ ಬ್ರಹ್ಮದ ಬೊಕ್ಕ ಅಂತರ್ಯಾಮಿ ಪರಮಾತ್ಮನ ವಲಯನ್ ಭೇದಿಸ ಒಂದು ಡೈರೆಕ್ಟ್ ಆದ ದೇವೋತ್ತಮ ಪರಮ ಪುರುಷನಡೆಗೆ ಪೋಪುಂಡು, ಭಗವಂತನಡೆ ಪೋಪುಂಡು ಅಂತ ಪನೊಂದುಲ್ಲೇರು. ಅಂಚ ನೆಕ್ಸ್ಟ್ ತುಲೆ ಬಾರಿ ಪೊರ್ಲುದ ವಿಚಾರಣ ದೇವಹೂತಿ ಆರ್ನ ಮಗಡಕ್ಕೇನುವೆರು ತುಲೆ ನಮ್ಮ ಮಾತೆಲ್ಲ ತೆರಿಯೋಡಾಯಿನ ವಿಷಯ ದಾದ ಪನ್ಪೆರೆ ಅನ್ ಮೂಜಿ ಸರಿ ಶ್ಲೋಕ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗವೇ ಪಂಡ ಒಂಜಿ ಶ್ಲೋಕ ಪಣ್ಣೆಕ್ ಕೇನ್ನೇಕ್ಲ ಫಲ ಉಂಡು. ಹೆಚ್ಚಿನಕ್ಲೆ ಗೊತ್ತಿದ್ದು ಒಂಜಿ ಶ್ಲೋಕ ಅಪಗ ಇತ್ತೆ ನಮ್ಮ ಇತ್ತ ಮಹಿಮೆ ತೆರಿ ದಾಯ ರಿಪೀಟ್ ಪನ್ಪುನೆ ಅಪಗ ಗೊತ್ತಾಪುನ ಅಪಗ ನಮಗೆ ಇಂಟ್ರೆಸ್ಟ್ ಬರ್ಪುಂಡು. ಒಂಜಿ ಶ್ಲೋಕ ಪನ್ಪುನೇಟ್ ಕೇನು ನೆಟ್ ಶ್ರದ್ಧೆ ಬರ್ಪುಂಡು. ಇಜಿನ ಪರಕೆ ಸಂದದು ಪೋಪೆರು ಹೆಚ್ಚಿನಕ್ಲು ಅಕ್ಲೆ ಹೆಚ್ಚಿನ ಎಂತುಪೆ ಹೆಚ್ಚಿನಕ್ಲು ಓದು ಇರ್ತುಲೆ ಭಾಗವತ ಓದುನಕ್ಲ ಶ್ಲೋಕಾಕ್ಲೆ ಇಜಿ ಖಾಲಿ ಟ್ರಾನ್ಸ್ಲೇಷನ್ ಕೆಲವರ್ನ ಟ್ರಾನ್ಸ್ಲೇಷನೇ ಭಕ್ತಿರ್ನ ವಿಷಯಡೆ ಅನ್ ಪನ್ಪುನೆ. ಕೆಲವರು ಮಲ್ಲ ಮಲ್ಲ ಭಕ್ತಿರನ್ ಪನ್ಪೇರು ಭಾಗವತ ಕಂಪ್ಲೀಟ್ ಮನ್ಪೇರು ಎಂಚ ಗೊತ್ತುಂಡೆ ಖಾಲಿ ಅನುವಾದ ಓದುದು ಫಿನಿಶ್ ಅನುವಾದ ಓದು ಅದೇ ಅಕ್ಲೆ ಕಡೆ ಅನುವಾದ ಓದಿಟ್ಟು ಗೊತ್ತಾಡ ಅಂಚದ್ ನಮ್ಮ ಶ್ಲೋಕ ಫೋಕಸ್ ಮನ್ಪೋಡು. ಅದೇ ನಮ್ಮ ಇತ್ತೆ ಪೂರ ಕ್ಲಾಸ್ ಇಲ್ಲದಾಯ ಆತು ಶ್ಲೋಕಡ್ ಫೋಕಸ್ ಮನ್ಪುನೆ ಆತು ಇಂಪಾರ್ಟೆಂಟ್ ಅವು ದೇವರ್ನ ವಾಣಿ ಐನ ಕೇನುನೇಟ್ ಕಲ್ಪುನೇಟ್ ಆ ವ್ಯಕ್ತಿ ಎತ್ತು ಪ್ಯೂರಿಫೈ ಆಪರು. ಅದೇ ಅತ್ತು ಶುದ್ಧ ಮನ್ಪುನವು ನಮ್ಮನ್ ಅಂಚದ್ ನೆಕ್ಸ್ಟ್ ಶ್ಲೋಕ ಮುಪ್ಪ ದಾದ ಪನ್ಪೆರ್ ತುಕ ದೇವಹೂತಿ ಆರ್ ನಮಗೆ ಐನ ಕಪಿಲ ಭಗವಂತಡ ತದೇದಾತ್ಮನೆ ವಿಜಾನೀಹಿ ಯತಾಹಂ ಮದಧಿರ್ಹರೆ ಸುಖಂ ಬುದ್ಧೇಯ ದುರ್ಬೋಧಂ ಯೋಷಾ ಭವದನುಗ್ರಹಾತ್. ರಡ್ಡು ಸರಿ ಪನ್ಪೆ ಬೊಕನ ಮಾತೆರ್ಲೆ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ ತದೇದಾತ್ಮನೆ ವಿಜಾನೀಹಿ ಯತಾಹಂ ಮಂದಧಿರ್ಹರೆ ಸುಖಂ ಬುದ್ಧೇಯ ದುರ್ಬೋಧಂ ಯೋಷಾ ಭವದನುಗ್ರಹಾತ್. ತದೇದಾತ್ಮನೆ ವಿಜಾನೀಹಿ ಯತಾಹಂ ಮಂದಧಿರ್ಹರೆ ಸುಖಂ ಬುದ್ಧೇಯ ದುರ್ಬೋಧಂ ಯೋಷಾ ಭವದನುಗ್ರಹಾತ್. ಮಾತೆಲ್ಲ ಶ್ಲೋಕ ಪಲ್ನೇವೇನು ಮಾತೆಲ್ಲ ಅನ್ಮ್ಯೂಟ್ ಮನ್ಪೆ. ಹರೇ ಕೃಷ್ಣ. ತನ್ಮೇ ವಿಜಾನೀಹಿ ಅಹಂ ಮಂದಾದಿಹರೆ ಸಂಬುದ್ಧೇಯ ದುರ್ಬೋಧಂ ಯೋಷಾ ಭವದನುಗ್ರಹಾತ್. ಏತನ್ಮೇ ವಿಜಾನೀಹಿ ಅಹಂ ಮಂದಾದಿಹರೆ ಭವದನುಗ್ರಹಾತ್. ತದ್ವಿಜಾಯೇತಾಹಂ ಆದಿಹರೆ ಸುಖೀರ್ಹರೇಶಾಭವದನುಗ್ರಹಾತ್. ಮೇ ವಿಜಾನಹಿ ಅಹಂ ಮಂದಾದಿಹರೆ ಧ್ಯೇಯ ದುರ್ಬೋಧಂ ಯೇಷಾ ಭವದನುಗ್ರಹಾತ್. ತನ್ಮೇ ವಿಜಾನಹಿ ತಾತಂ ಮಂದಾದಿಹರೆ ಸುಖೀರ್ಹರೇಯ ತದೇದಾತ್ಮನೆ ವಿಜಾನೀಹಿ ಯತಾಹಂ ಮಂದಧಿರ್ಹರೆ ಸುಖಂ ಬುದ್ಧೇಹ ದುರ್ಬೋಧಂ ಯೋಷಾ ಭವದನುಗ್ರಹಾತ್. ತದ್ ಏತತ್ ಅಂಚಿನ ಇದೆನು ಮೇ ಇಂಕ್ ವಿಜಾನೀಹಿ ದಯದೀದ್ ವಿವರಿಸಲೆ ಯಥಾ ಐರ್ದ್ ಅಹಂ ಯಾನ್ ಮಂದ ಚುರುಕತ್ತನ್ನ ಧೀ ಬುದ್ಧಿ ಇತ್ನ ಹರೇ ಓ ಎನ್ನ ಪ್ರಭುವೆ ಸುಖಂ ಸುಲಭವಾದ ಬುದ್ಧಿಯ ತೆರಿಯೋನ್ವೇನ
ದುರ್ಬೋಧಂ ಪಂಡ ತೆರಿಯೋನೆರೆ ಅತಿ ಕಠಿಣವಾಯಿನ ಯೋಷ ಸ್ತ್ರೀ ಭವಾತ್ ಅನುಗ್ರಹಾತ್ ಈರ್ನ ಅನುಗ್ರಹದ ಅಂಚದ ತುಲೆ ಪಂಡ ದೇವಹೂತಿ ಪನೊಂದುಲ್ಲೇರು ಎನ್ನ ಪ್ರೀತಿದ ಮಗ ಎನ್ನ ಕಪಿಲ ಯಾನ್ ಕೇವಲ ಒಂಜಿ ಸ್ತ್ರೀ ಹೆಂಗಸು ಅದೇ ಯಾರು ಪನ್ಪೇರು ಯಾನ್ ಒಂಜಿ ಸ್ತ್ರೀ ಪಂಡ ಸ್ತ್ರೀ ಆತು ಇಂಟೆಲಿಜೆಂಟ್ ಆದು ಪೂಜೆ ಆತು ಬುದ್ಧಿ ಅದೇ ಪನ್ಪೇರು ಅದೇ ಅಕ್ಲ ಬುದ್ಧಿ ಸೊಂಟರ್ ತಿರ್ತನೆ ಪನ್ಪೇರು ಕೆಲವರು ಅದೇ ಕೆಂದುಪ್ಪರ್ ಪಾತ್ರ ಅಣಂದು ಭಕ್ತರಿಗತ್ತು ಭಕ್ತ ಸ್ತ್ರೀಯರು ಉಪ್ಪರ್ ಅಕ್ಲು ಬಾರಿ ಇಂಟೆಲಿಜೆಂಟ್ ದಾಯಪಂಡ ಪ್ರಭುಪಾದ್ ನಮಕ್ ತುಲೆ ಈ ಕುಂತಿ ನಾ ಅಂದು ಬರ್ಪುಂಡು ಭಕ್ತ ಸ್ತ್ರೀಯರುಳ್ಳೇರು ಅಕ್ಲ ಬಾರಿ ಇಂಟೆಲಿಜೆಂಟ್ ಆದ ಉಪ್ಪೇರು ತುಲೆ ಪ್ರಭುಪಾದೆ ಪನ್ಪೇರು ಒಯ್ಟು ಪಂಡ ಟೀಚಿಂಗ್ಸ್ ಆಫ್ ಕ್ವೀನ್ ಕುಂತಿನ ಒಂಜಿ ಬುಕ್ ಬರೆತೇರು ಅಂಚದ ಐತ ಮೂಜಿನ ಶ್ಲೋಕಡ್ ಪ್ರಭುಪಾದ್ ಪನ್ಪೇರು ದ ಮೋಸ್ಟ್ ಇಂಟೆಲಿಜೆಂಟ್ ವುಮೆನ್ ಸುಜ್ಞಾನಿ ಸ್ತ್ರೀ ಕುಂತಿ ಮಹಾರಾಣಿಗೆ ಆರ್ ಮೋಸ್ಟ್ ಇಂಟೆಲಿಜೆಂಟ್ ಸ್ತ್ರೀ ತುಲೆ ಅಂಚದ ಆರ್ ಲಾಸ್ಟ್ ಪನ್ಪೇರು ಯಾನೊಂಜಿ ಸಾಮಾನ್ಯ ಸ್ತ್ರೀ ಯಾನ್ ಎಂಚ ಇರೇನು ಪರಿಪೂರ್ಣವಾದ ಅರ್ಥಮಂತೊನ್ನೆ ಪಂಡ ಈರು ದಾಯ ಬರ್ಪಾರು ತಥಾ ಪರಮಹಂಸಾನಾಂ ಮುನೀನಾಂ ಅಮಲಾತ್ಮನಂ ಭಕ್ತಿ ಯೋಗ ವಿಧಾನಾರ್ಥಂ ಕಥಂ ಪಶ್ಯೇಮಹಿ ಸ್ತ್ರೀಯಃ ಯು yourself descend to propagate the transcendental science of devotional service unto the heart of the advanced transcendentalists and mental speculators who are purified by being able to discriminate between matter and spirit. How then can we women know you perfectly? तुले कुंती महाराणी पनपेर आंडार मस्त तेरिनार तुले आर्ना नम्रते तुल कथं पश्ये मही स्त्रियः ಯಾನೊಂಜಿ ಸಾಮಾನ್ಯ ಸ್ತ್ರೀ ಭಗವಂತ ಕೃಷ್ಣಗ್ ಮನ್ಪುನೆ ಪ್ರಾರ್ಥನೆ ಕುಂತಿ ಸ್ತುತಿ ಇಂದು ಅದೇ ಭಾಗವತಡ್ ಬರ್ಪುನ ಕುಂತಿ ಸ್ತುತಿ ಅಂಚದ ಐಟಾರ್ ಪನೊಂದುಲ್ಲೆ ಯಾನೊಂಜಿ ಸಾಮಾನ್ಯ ಈರ್ ದಾಯ ಬರ್ಪರ್ ಈರ್ ಎಂಚಿನಕ್ಲೆಗೋಸ್ಕರ ಮುಲ್ಪ ಅವತಾರ ಮಂತು ಬರ್ಪರ್ ತಥಾ ಹಂಸಾನಾಂ ಮುನೀನಾಂ ಅಮಲಾತ್ಮನು ಪಂಡ ಏರು ಪರಮಹಂಸರು ಉಳ್ಳೇರು ಮಲಮಲ ಋಷಿ ಮುನಿನಕ್ಲು ಉಳ್ಳೇರು ಬೊಕ್ಕ ಪಂಡ ಶುದ್ಧ ಐನಕ್ಲು ಉಳ್ಳೇರು ಪಂಡೇರು ಈ ತತ್ವನ ಅರ್ಥ ಮಂತೊಂದೇರು ಜಡ ತತ್ವ ಅಂಚಿನಕ್ಲೆಗ್ ಭಕ್ತಿ ಯೋಗದ ವಿಧಾನನು ಪನೆರೆ ಇರು ಮುಲ್ಪ ಅವತಾರ ಮಂತು ಬರ್ಪರ ಅಂಚೆ ಉಪ್ಪುನಾಗ ಯಾನೊಂಜಿ ಸಾಮಾನ್ಯ ಸ್ತ್ರೀ ಎಂಚೆ ಯಾನ್ ಇರೇನ್ ಪರ್ಫೆಕ್ಟ್ ಆದ ಅರ್ಥ ಮಂತು ನೈಕ್ ಪ್ರಭುಪಾದ್ ಮುಲ್ಪ ಫಸ್ಟ್ ಲೈನ್ ಡೇ ನಮಕ್ ಪನ್ಪೇರು ದ ಮೋಸ್ಟ್ ಇಂಟೆಲಿಜೆಂಟ್ ವುಮೆನ್ ಇರು ಭಕ್ತಿಡ್ ಬರ್ಪೇರು ಉಂಡತೆ ಅಕ್ಲು ಮಸ್ತು ಇಂಟೆಲಿಜೆಂಟ್ ಆದುಪ್ಪೇರು ಇದೇ ನಮ್ಮ ಅರ್ಥ ಮಂತು ನೋಡಿ ಅಂಚದ ಮುಲ್ಪ ಮೇರ್ಲದಾದ ಪನೊಂದುಲೇರು ದೇವಹೂತಿ ಯಾನ ಕಾಲಿ ಉರ್ತಿ ಸ್ತ್ರೀ ಪರಸ್ಪರ ಸತ್ಯನ ಅರಿವುನ ಎಂಕ್ ಮಸ್ತ್ ಕಷ್ಟಕರವಾಯ್ನ ದಾಯಪ್ಪಂಡ ಎನ್ನ ಬುದ್ಧಿ ಶ್ರೇಷ್ಠವಾಯ್ನತ್ತು ಅದೇ ಅದೇ ಮಾತಾಜಿ ಸ್ತ್ರೀಯರಿಗೆ ಅಂತ ಬುದ್ಧಿ ಕಮ್ಮಿಗೆ ಅಣ್ಣ ಭಕ್ತಿಡ್ ಬತ್ತನಕ್ಲು ಉಂದತೆ ಬಾರಿ ಇಂಟೆಲಿಜೆಂಟ್ ಆದುಪ್ಪೇರು ಅಕ್ಲೆ ಬುದ್ಧಿ ದೇವರ್ ಕೊರ್ಪೇರು ಅಂಚದ ಯಾನ ಮಸ್ತ್ ಬುದ್ಧಿವಂತಲ ಅಂದ್ ಇತ್ತುಂಡಲ ಈರ್ ದಯದೀದ್ ಎಂಕ್ ಐನ್ ವಿವರಿಸಂಡ ಯಾನ್ ಐನ್ ಅರ್ಥ ಮಂತೋನ್ಬೆ ಅಂಚಾದ ಅಲೌಕಿಕ ಆನಂದನೆ ಅನುಭವಿಸವೇ ಪೊರ್ಲುದ ಪಾತ್ರ ಪನೊಂದುಲ್ಲ ಅದೇ ಕುಂತಿ ಮಹಾರಾಣಿ ಇಂದು ದೇವಹೂತಿ ಅಂಚ ಭಾಗವತಡ್ ಕಲ್ಪೆರೆ ಮಸ್ತು ಅಂಚದ ಪ್ರಭುಪಾದ ಭಾವಾರ್ಥರ ಪೊರ್ಲು ಪನ್ಪೆರು ತುಲೆ ಪರತ್ಪರ ಸತ್ಯದ ಜ್ಞಾನ ಎಂಚಿನ ಮಂದಮತಿಲಾಯಿನ ಸಾಮಾನ್ಯ ಜನಕ್ಲೆಗ್ ಮಸ್ತ್ ಸುಲಭವಾದ ಅರ್ಥ ಆಪುನತಿ ಶಾಸ್ತ್ರ ಮತ ಉಂಡತೆ ಅವು ಸಾಮಾನ್ಯ ಜನಕ್ಲೆಗ್ ಅವು ಅರ್ಥ ಆಪುನನೆ ಎತ್ತು ಭಾರಿ ನೂಣ್ ಅಂಚ ತುಲೆ ವೇದವ್ಯಾಸರು ಈ ವೇದ ಅಂದು ಮಾತ ಮಂತದಿಲ್ಲ ಪುರಾಣಡ್ ವಿವರಿಸದಿಲ್ಲ ಆರ್ ಮಹಾಭಾರತಂದಾಯ ರಚನೆ ಮಂದೇರು ಸ್ತ್ರೀ ಶೂದ್ರ ದ್ವಿಜ ಬಂಧುನ ತ್ರೈನ ಶ್ರುತಿ ಗೋಚರ ಸ್ತ್ರೀಯರೇಗ್ಲ ವೇದದ ಪಾತ್ರ ಅರ್ಥ ಆವಡು ಪಂಡದು ಆರ್ ಮಹಾನ್ ಗ್ರಂಥವಾಯಿನ ಮಹಾಭಾರತನು ರಚನೆ ಮಂತೇರು ಅಂಡ ಏತು ಮೂರ್ಖೇರ್ ಬಲ್ನೆಗೆ ಮಹಾಭಾರತ ಸ್ತ್ರೀ ಶೂದ್ರ ದ್ವಿಜ ಬಂಧುನ ಸ್ಪಷ್ಟ ಪನ್ಪೇರು 4ನೇ ಅಧ್ಯಾಯದ ಭಾಗವತಡೆ ಉಂಡು ಜಿಂಜ ದೂರ ಪೋಪುನನೆ ಬರ್ಚಿನವ ಮುಲ್ಪ ಶ್ಲೋಕಲ ತೋಜಾದ್ ಬರ್ಪಾಯ ನಾರದೇರ್ ನಾಗಮಣ ಅಂದ್ ಅಧ್ಯಾಯ ಉಂಡು
ಭಾಗವತಮ್ಮುಡು ಐತ 4ನೇ ಅಧ್ಯಾಯದ ಹ್ಮ್ 1ನೇ ಸ್ಕಂದದ 4ನೇ ಅಧ್ಯಾಯದ 25ನೇ ಶ್ಲೋಕಡ್ ಸ್ಪಷ್ಟವಾದ ಪನ್ಪೇರು. ಸ್ತ್ರೀ ಶೂದ್ರ ದ್ವಿಜ ಬಂಧೂನಾಂ ತ್ರೈನ ಶ್ರುತಿ ಗೋಚರ ತುಲೆ ಮಾತೆರೆಗಳ ತೋಜುನ್ ಶ್ಲೋಕ ಅದೇ ಈ ವೇದವ್ಯಾಸರ ತುಲೆ ಔಟ್ ಆಫ್ ಕಂಪ್ಯಾಷನ್ ದ ಗ್ರೇಟ್ ಸೇಜ್ ಥಾಟ್ it wise that this would enable men to achieve the ultimate goal of life. Thus he compiled the great historical narration called the Mahabharata for women, laborer and friends of the twice born. ಮೆಕ್ಲೆಗೋಸ್ಕರ ಮಹಾಭಾರತ ರಚನೆ ಮಂತ್ರ ಅಂಡ ಇತ್ತು ಮೂರ್ಖೇರ್ ಬಣ್ಣ ಮಹಾಭಾರತ ಇಲ್ಲಡ್ದಿಯರಲ್ವಲ್ಲಿಂದೆ ಪನ್ಪೇರು ಲಡಾಯ್ ಆಪುನಿಗೆ ಅದೇ ವೇದವ್ಯಾಸರ ಹಾತ್ ಕೃಪೆ ತೋಜದು ಪಣ ಈ ವೇದನ ಸಾಮಾನ್ಯ ಜನಕ್ಲಿಗೆ ಸ್ತ್ರೀಯರಿಗೆ ಆಪುಜಿ ಅದೇ ಬೊಕ್ಕ ಈ ದ್ವಿಜ ಬಂಧು ಬ್ರಾಹ್ಮಣ ಕುಟುಂಬದ ಪುಟುದೇರು ಬ್ರಾಹ್ಮಣ ನೋಲ ಕೆಲಸ ಮಂತೊಂದಿದ್ದಾರೆ ಅಕ್ಲಿಗೆಲ್ಲ ಅರ್ಥ ಮಂತನೇರ ಆಪುಜಿ ಬೊಕ್ಕ ಶೂದ್ರರೆಗ್ಲ ಅಕ್ಲೆಗ್ಲ ಅರ್ಥ ಮಂತನೇ ಆಪುಜಿ ಅಂಡ ಅಕ್ಲಿಗೆ ಗೊತ್ತಾವಡು ಪಂಡದು ಈ ಮಹಾಭಾರತದಾದ ಪನ್ಪೇರು ಗೊತ್ತ ಪಂಚಮ ವೇದ ಅಂತ ಪನ್ಪೇರು 5th ವೇದ 4 ವೇದ ನಮಕೆನ್ಬ ಋಗ್ವೇದ ಸಾಮವೇದ ಯಜುರ್ವೇದ ಅಥರ್ವವೇದ ಒಂಜಿ ವೇದ ಸ್ಟಡಿ ಮನ್ಪಣ 16 ವರ್ಷ ಬೋಡು 4 ವೇದ ಸ್ಟಡಿ ಮನ್ಪೆರೆ 48 ವರ್ಷ ಬೋಡು ಅದೇ ಕಲಿಯುಗಡ್ ಬದುಕುನ್ನೇ ಬಾರಿ ಕಮ್ಮಿ. ಅನೇಕ ಶಾಸ್ತ್ರಂ ಬಹುವೇದಿತವ್ಯಂ ಅಲ್ಪಶ್ಚ ಕಾಲ ಬಹವಶ್ಚ ವಿಘ್ನ. ಅನೇಕ ಶಾಸ್ತ್ರಂ ಸುಮಾರು ಶಾಸ್ತ್ರ ಬಹುವೇದಿತವ್ಯಂ ಐಕ್ ಬೇತೆ ಬೇತೆ ಆಚಾರ್ಯರ್ ನಕ್ಲು ಕಮೆಂಟ್ರಿ ಮನ್ಪೇರು ಐಕ್ ಬೇತೆ ಬೇತೆ ಅರ್ಥ ಉಂಡು ಅದೇ ಅತ್ತು ಸುಲಭೆಜ್ಜವು ಅಲ್ಪಶ್ಚ ಕಾಲ ಟೈಮ್ ಬಾರಿ ಕಮ್ಮಿ ಉಂಡು ಬಹವಶ್ಚ ವಿಘ್ನ ಇಟ್ಟು ಪ್ರಾಬ್ಲಮ್ ಜಾಸ್ತಿ ಇದೆ ಪಣ ಮನಸ್ಸು ಪಣ 25 ದಿಕ್ಕು ಬಲಿಪುರು ಅದೇ ಅಂಚಿನಕ್ಲು ಶಾಸ್ತ್ರದ ಚಿಂತನೆ ಎಂಚ ಅನ್ಪುನ ಏನು ಅರ್ಥ ಮಂತೊನ್ ಎಂಚ ಅಂಚದ ಐಕ್ಕೋಸ್ಕರ ಅಕ್ಲಿಗ್ಲ ದೇವರನ ವಿಷಯ ಅರ್ಥ ಆಡ್ಪಣದ ಆ ಮಹಾಭಾರತನ ರಚನೆ ಮಂತರಿಗೆ ವೇದವ್ಯಾಸ ಅಂಡ ತುಲ್ ಇದೇ ನಮ್ಮ ಅರ್ಥವಂತು ಅಂಚದ ಸ್ತ್ರೀಯರೇಗ್ಲ ಮಾತೆರೆಗ್ಲ ದೇವರನ ಬಗ್ಗೆ ಮಾತಿರ್ಲ ಕಲ್ಪೋಡು ಅದೇನು ಬ್ರಾಹ್ಮಣರೆಗ್ ಅದೇ ಕೆಲವರು ಅಂಚಲ ಪನ್ಪುನಕ್ಲೆ ಅಂಕೆಂದೆ ಈಗ ಭಗವದ್ಗೀತೆ ಪುರ ಭಟ್ರ ನಕ್ಲಿಗೆ ವಾ ಮುರ್ಖ ಅದೇ ಅಡ ಶಾಸ್ತ್ರ ಪನ್ಪುಡು ಮನುಷ್ಯರಿಗಿತ್ತು ನಾನು ಇತ್ತ ಮನುಷ್ಯರ ಪುರ ಪ್ರಾಣಿಲೆ ದ್ವೀಪದ ಪಶು ರಡ್ಡು ಕಾರದ ಪ್ರಾಣಿಲೆ ಪುನ ಮನುಷ್ಯರು ಒಲ್ಪೊಲ್ಲರು ಅದೇ ಮನುಷ್ಯ ಅಂಡ ಆಯನ ಕರ್ತವ್ಯ ಉಂಡು ಅದೇ ಧರ್ಮದ ವಿಷಯ ಏರೆ ಗೊತ್ತಿಜ್ಜಿ ಎರೆಗೆ ಜ್ಞಾನ ಇಜ್ಜಿ ಅಂಚಿನಗಲ್ದಾದೆಗೆ ಪಶುಗೆ ಧರ್ಮೇಣ ಹೀನ ಪಶುಬಿ ಸಮಾನ ಜ್ಞಾನೇನ ಹೀನ ಪಶುಬಿ ಸಮಾನ ರಡ್ಲ ಪನ್ಪೇರು ಶಾಸ್ತ್ರ ಅದೇ ಮಹಾಭಾರತ ಪನ್ಪುಂಡು ಧರ್ಮೇನ ಹೀನ ಪಶುಬಿ ಸಮಾನ ಅಂದ್ ಹಿತೋಪದೇಶ ಪನ್ಪುಂಡು ಜ್ಞಾನೇನ ಹೀನ ಪಶುಬಿ ಸಮಾನ ಸ್ಪಷ್ಟ ನಮ್ಮ ಶಾಸ್ತ್ರ ಸ್ಪಷ್ಟ ಅಂಜದ್ ಭಾವಾರ್ಥ ಪ್ರಭುಪಾದ ನಮಗ್ ಪನ್ಪೇರು ಪರಸ್ಪರ ಸತ್ಯದ ಜ್ಞಾನ ಮಂದ ಮತಿಲಾಯನ ಸಾಮಾನ್ಯ ರೇಗ್ ಮಸ್ತು ಸುಲಭವಾದ ಅರ್ಥ ಆಪುನತ್ ಶಿಷ್ಯೆ ನಿಶಿತ ಮತಿ ಇಜ್ಜಂದೆ ಇಪ್ಪೆ ಆಂಡ ಗುರು ಶಿಷ್ಯನ ಮಿತ್ ತಕ್ಕಷ್ಟು ಕರುಣಾಲು ಆದಿತ್ತುಂಡ ಅದೇ ಗುರು ಕೃಷ್ಣನ ಪಂಡ ಶಿಷ್ಯನ ಮಿತ್ ಕೃಪೆ ತೋಜಾಂಡಗೆ ಗುರುನ ದಿವ್ಯ ಅನುಗ್ರಹದೇ ಸಕಲ ಪ್ರಕಾಶಿತ ಆಪುಣಿಗೆ ಗುರುನ ಅನುಗ್ರಹ ಅಂಡ್ ದೇವರನ ಅನುಗ್ರಹ ಅಂಡ್ ಅಂದ್ರೆ ಗುರುನ ಅನುಗ್ರಹ ಅಂಡ್ ಉಂಡತೆ ಶಿಷ್ಯಗ ಪೂರ ಜ್ಞಾನ ಬತ್ತು ಬಿಡ್ಪುಣಿಗೆ ನೀವು ಶಾಸ್ತ್ರ ಪನ್ಪುಣ್ ಯಸ್ಯ ಪ್ರಸಾದಾತ್ ಭಗವತ್ ಪ್ರಸಾದು ಡೈಲಿ ಪನ್ಪ ಅದೇ ಗುರು ಅಷ್ಟಕ್ ಅನ್ನೆಟ್ಟು ದರ್ಶನಾರ್ಥಿ ಗುರು ಪೂಜಾ ನಮ ಅಂಚದ ಅವೇ ನಮ್ಮ ಕೇರ್ ಪಂಡೇರು ವಿಶ್ವನಾಥ್ ಚಕ್ರವರ್ತಿ ಠಾಕೂರ್ ಅದೇ ಇನ್ ಮುಲ್ಪ ಪನ್ನೊಂದುಲ್ಲ ಗುರುನ ದಿವ್ಯ ಅನುಗ್ರಹದ ಸಕಲ ಪ್ರಕಾಶಿತ ಆಪುಂಡು ಅಂಚಾಯನ ಹಿಡ್ದ ಅವರ ವಿಶ್ವನಾಥ ಚಕ್ರವರ್ತಿ ಠಾಕೂರೇರು ಪನ್ಪೇರು ಯಸ್ಯ ಪ್ರಸಾದ ಪಣ ಗುರುನ ಕೃಪೆ ಭಗವತ್ ಪ್ರಸಾದ ದೇವೋತ್ತಮ ಪರಮ ಪುರುಷನ ಕೃಪೆ ಪ್ರಕಟ ಆಪುಣಿಗೆ
ತನ್ನ ಮಿತ್ ಕೃಪೆ ದೋರ್ನಂಚಿನೆ ದೇವಹೂತಿ ಅರ್ನ ಶ್ರೇಷ್ಠ ಮಗೆದ ವಿನಂತಿ ಮಂತೊಂದು ದಾಯ ಪಂಡ 6 ಮಂದ ಮತಿ ಆಯ್ನ ಸ್ತ್ರೀ ಅಂಚೆನೆ ಅಮ್ಮ ಆದುಲ್ಲೇರು ಸಾಮಾನ್ಯ ವ್ಯಕ್ತಿಗೆ ವಿಶೇಷವಾದ ಸ್ತ್ರೀಯರಿಗೆ ಪರಸ್ಪರ ಸತ್ಯದ ವಿಷಯ ಮಸ್ತ್ ಕಷ್ಟಕರವಾಯಿನೇ ಸರಿ ತತ್ವ ಅರ್ಥಮಂತೋನುಂಡತೆ ಅತ್ತು ಸುಲಭದ ವಿಷಯನೇ ಅತ್ತು ಭಗವದ್ಗೀತಾನೇ ಫಿಲಾಸಫಿ ತತ್ವ ಈ ಸಾಂಖ್ಯಲ ತತ್ವನೇ ಸಾಂಖ್ಯ ಶಾಸ್ತ್ರ ಅಂದಕ್ಕೆ ಪನ್ಪುಂದು ಆಂಡಲ ಕಪಿಲ ಮುನಿನ ಅನುಗ್ರಹದ ಅರೆಗೆ ಪರಸ್ಪರ ಸತ್ಯದ ಅರಿವು ಸುಲಭ ಸಾಧ್ಯ ಆದಿತ್ತುಂಡು ಅರೆಗೆ ಅಂಚದ ಸುಲಭ ಆದಿತ್ತುಂಡು ಆಯ್ಪಂಡ ಕಪಿಲ ಭಗವಂತನ ಅನುಗ್ರಹಡ್ ಐನು ಮುಲ್ಪ ಪ್ರಭುಪಾದರು ನಮಗೆ ಸ್ಪಷ್ಟವಾದ ನಮಗೆ ತೆರಿಪಾವಂದುಲ್ಲಾರು ಇದೇ ನಮ್ಮ ಅರ್ಥವಂತನು ಅಂಚತುಲೆ ಅರ್ಬಾರಿ ಪೊರ್ಲುಡ್ ಕೇಂದ್ರ ಒಂಜಿ ಸಾಮಾನ್ಯ ಸ್ತ್ರೀಯರ್ಲ ಇಂಚದೆ ಅದು ನಮ್ಮ ಮಾತೆರ್ಲ ತೆರಿಯೋಡು ಆಯ್ನ ದೇವರನ ಬಗ್ಗೆ ಉಂಡತೆ ಮಾತೆರ್ಲ ಕಲ್ಪೋಡು ದೇವರ ಜ್ಞಾನ ಕೊರ್ಪೇರು ಮಾತೆರೇಗ್ಲ ನಮ್ಮ ಉದ್ಧಾರಗ ಒಪ್ಪುನೆ ನಮ್ಮ ತೆರಿಂಡ ನಮ್ಮ ಆತು ಪ್ಯೂರಿಫೈ ಆಪ ಬೊಕ್ಕ ನಮ್ಮ ಜೀವನಡು ಇಂಚಿನ ಅಂಡ್ಲ ನಮಕ್ ಖುಷಿಯೇ ಖುಷಿ ಅದೇ ಸುಖ ಬರಡ್ ದುಃಖ ಬರಡ್ ಲೆಕ್ಕಗೆ ಬರ್ಪುಜವು ಅದೇ ಉಲ ಹಿಡ್ದು ಅಂಚಿನ ಶಾಂತಿ ನಮಕ್ ಉಪ್ಪುಂಡು ಭಗವಂತ ಪಂಪೇರು ಏರು ಭಾಗವತಕ್ಕೆ ಏನ್ವೇರು ಭಗವದ್ಗೀತೆಗೆ ಏನ್ವೇರು ಪ್ರಾಮಾಣಿಕವಾದ ಭಕ್ತಿ ಮನ್ಪೇರು ಅಕ್ಕಲ ಜೀವನ ದಾದಾಪುಂಡು ಶೋಕ ಮೋಹ ಭಯ ಪನ್ಪುನ ದೂರ ಆದು ಬಿಡ್ಪುಂಡು ಅವೇ ಅಂಚನವ ಅಂಚದು ಶ್ರದ್ಧೆ ಮಸ್ತ್ ಇಂಪಾರ್ಟೆಂಟ್ ಅಂಚ ಶ್ರದ್ಧೆ ಪಾಡ್ನಾಗಲ್ಲ ನಮ್ಮ ತೂವೊಡಿಗೆ ಅವಳ ಶಾಸ್ತ್ರ ಪನ್ಪೇರು ಒಂಜಿ ಬೊರ್ಚನ್ನ ವ್ಯಕ್ತಿನ ಬಿಟ್ಟು ಶ್ರದ್ಧೆ ದೀರ ಬಲ್ಲಿ ಅದೇ ಅಂಚದು ಅವೆಲ್ಲ ಶಾಸ್ತ್ರ ಬಾರಿ ಪೊರ್ಲುಡು ತೆರಿಪಾದ ಕೊರ್ಪುಣ ಅಂಚ ತುಲೆ ಏರೆ ಆವಡು ಎದು ಪಂಡ ಪದ್ಮಪುರಾಣದ ಪುರ ಪನ್ಪೇರು ಶಿವನೇ ಪಾರ್ವತಿ ಅಂಚದು ಏರೆನ್ಲಾ ಗುರುವಾದ ಸ್ವೀಕಾರ ಮಂತನ ಗುಂಡಿಗೆ ಬೂರ್ನೆ ಅಂಚದು ಗುರುಗೀತದ ಅಂತ ಎಕ್ಸಾಂಪಲೇ ಕೊರ್ಪೇರು ಇತ್ತೆ ಒರಿಯಾಗಿಜ್ಜೆ ಮೀಂದೆರ ವರ್ಪುಜಿ ಶಿವಜಿ ಪನ್ಪನ ಎಕ್ಸಾಂಪಲ್ ಬಾರಿ ಎಡ್ಡ ಎಕ್ಸಾಂಪಲ್ ಒರೆಗೆ ಮೀಂದೆರೆ ಗೊತ್ತುಜ್ಜಿ ಆನೊಟ್ಟಿಗೆ ನಮಕ್ ನಮ್ಮ ಮೀಂದೆರೆ ಪೋಂಡ ದಾದವನ್ ಪೇ ನಮನ್ ಆಯ್ ಮುರುಕವೆ ಆಯಲ ಮುರುಕುವೆ ನಮಲ್ಲ ಮುರುಕ ಕೆಲವು ರಡ್ಡೆ ಎಕ್ಸಾಂಪಲ್ ತನ್ನ ಕೊರ್ಪೇರು ಹಿಂಗೆ ನೆನಪ ಒಂದಿಜ್ಜಿ ಬಾರಿ ಪೊರ್ಲು ಉಂಡು ಶಿವಜಿ ಪನ್ಪೇರು ನೆಕ್ಸ್ಟ್ ಅಪಾಲ ನಮ್ಮ ತೂತ ನಮ್ಮ ಕೆಲವು ವಿಷಯ ಚರ್ಚೆ ಮಂತಿತ್ತ ಬೊಕ್ಕಲ್ಲ ಕೆಲವು ವಿಷಯ ನಮ್ಮವರಂತೂ ಪದ್ಮಪುರಾಣದ್ದು ಕುಲಾರ್ನವ ತಂತ್ರದ್ದು ಬೇತೆ ಬೇತೆ ಜಾಗ ಉಂಡು ಶಾಸ್ತ್ರ ಈ ವಿಚಾರ ಅಂಚದ ಸಾಮಾನ್ಯ ವ್ಯಕ್ತಿಗೆ ವಿಶೇಷವಾದ ಸ್ತ್ರೀಗೆ ಪರ ಸತ್ಯದ ವಿಷಯ ಮಸ್ತ್ ಕಷ್ಟಕರವಾಯಿನವೇ ಸರಿ ಅದೇ ಅಂಚದು ಇತ ಮಾತಿರಗಿಲ್ಲ ಕ್ಲಾಸ್ ಇತ್ತೆ ಮಾತಾಜಿನಕ್ಲೇ ಜಾಸ್ತಿ ಅದೇ ಕ್ಲಾಸ್ ಮಾತಾಜಿನಕ್ಲೇ ಜಾಸ್ತಿ ಎನ್ನ ಚಿಕ್ಕಪ್ಪ ಅನ್ಪೇರು ಮಾತಾಜಿನಕ್ಲೆ ಕಲ್ತನೇ ಇಲ್ಲುವರಿ ಉಂಡು ಮಾತಾಜಿನಕ್ಲೆ ಕಲ್ತನೇ ಇಲ್ಲುವರಿ ಉಂಡು ಅದೇ ಜೋಕ್ಲೆಗಾಲ ಪಂಡದ ಕೊರ್ಪೇರು ಎಂಚಲ್ಲ ಅದೇ ಅಕ್ಲ ಒಂಜಿ ನೆಟ್ ಅಂಡಲ್ಲ ದಾದಾಪುಣು ಬಾಕಿದಕ್ಲೆ ಚೇಂಜ್ ಆಪೇರು ಅದೇ ಅಡಿಗೆ ಮನ್ಪುನೆ ಟೈಟ್ ನೆಟ್ ಈಜಿನ ಬಾರಿ ಭಂಗ ಅದೇ ಮಾತಾಜಿನಕಲ್ ಬರೋದು ಪ್ರಭುಜಿನಕ್ಲ ಬರ್ಪೇರು ಮೆಲ್ಲ ಮೆಲ್ಲ ಅಣ್ಣ ಅದೇ ತೂದು ಅಂಚದ್ ತೆರಿಯೋಡು ನಮ್ಮ ಕಲ್ಪೋಡು ಅದೇ ಎತ್ಪಂಡ ಪದ್ಮಪುರಾಣಡು ಭೂಮಿ ಕಾಂಡ ನುಂಡು ಅದೇ 14, 15, 14 ಈ ಅಧ್ಯಾಯಲೆಡು ಒಂಜಿ ಕಂಡನಿ ಬೊಡಿದಿನ ಕತೆ ಬರ್ಪುಂಡು ಸುಮನ ಬೊಕ್ಕ ಸೋಮ ಶರ್ಮ ಅಂದ್ ಅಂಚದ್ ಈ ಸೋಮ ಶರ್ಮನ ಬೊಡೆದಿ ಸುಮನ ಪಂಡದು ಈ ಸುಮನ ಉಂಡತ್ತೆ ಎತ್ತು ತಿರಿಯೊಂದೇರ್ ಪಂಡ ಕಂಡನ್ಯಾಗ ಪಂಡದು ಕೊರ್ಪೇರು ಕಂಡನ್ಯಾಗ ಭಾರಿ ಪೊರ್ಲುದ ಚರ್ಚೆ ಪದ್ಮಪುರಾಣ ಬರ್ಪುಂಡು ಭಕ್ತಿ ಮನ್ಪುನ ಪೂರ ಎಂಚಿನ ವಿಷಯ ಗೊತ್ತುಂಡೆ ಅಡ ಕಂಡನಿಕೇನು ಏರು ಪೂರ ಈತು ತಿರಿಯೊಂದ ಅಜ್ಜ ನಮ್ಮ ಈತು ಕೆಲವು ವಿಷಯ ಉಂಡಾಯ್ತು ಭಾರಿ ಸುಮಾರು ಬೇತೆ ಬೇತೆ ವಿಷಯ ಚರ್ಚೆ ಉಂಟು ಸುಮಾರು ವಿಷಯ ನಮಕ್ ಕಲ್ಪೇರ್ ತಿಕ್ಕೊಂಡು ಶಾಸ್ತ್ರ ಅದೇ ಅಪಗ ಐನ್ ಮತ್ತೇರಿಂದ ಕಲ್ತನ ನಮ್ಮ ಜೀವನ ಎಡ್ಡೆಡ್ ನಡಪುಂಡು ಅದೇ ಪಾಂಡವರು ಭೀಷ್ಮ ಕುಂತಿ ಮೆಕ್ಲು ಮತ್ತೆ ಏತ್ ಕಷ್ಟನ ಫೇಸ್ ಮಂತಾರೆ ನಮ್ಮ ಜೀವನ ಅಂಚಿನದಲ್ಲ ಕಷ್ಟ ಇಜ್ಜಿ
ಅಕಲೆ ಕಂಪೇರ್ ಮಂತನು ఉండತೆ ನಮ್ಮ ಜೀವನ ದಾಲ ಮಲ್ಲ ಪ್ರಾಬ್ಲಮ್ ಇಜ್ಜಿ ನಮ ಎಡ್ಡೆಡುಲ್ಲ ಅಕಲೆ ಅದೇ ಅರ್ಜುನನೇ ಕಂಪೇರ್ ಮಂತುಂಡ ಅದೇ ಇಲ್ಲ ಪ್ರಾಬ್ಲಮ್ ಆಂಡ ನಮಕ್ ದಾದಾತಂಡು ನಮ್ಮ ದೇವರನ್ನು ಬುಡ್ತಾ ಅಂಚ ದೇವರನ್ನು ಬುಡ್ದು ನಮಕ್ ಪ್ರಾಬ್ಲಮೇ ಮಲ್ಲ ಆತಂಡು ಅದೇ ಏರೆಗೆ ದೇವರ ಮಲ್ಲ ತೋಜರೆ ಪ್ರಾಬ್ಲಮ್ ಮಸ್ತ್ ಇಲ್ಲೇ ತೋಜನು ಅಂಚ ನಮ್ಮ ಭಕ್ತಿಡ್ ಪ್ರಗತಿ ಮಂತ್ ಲೆಕ್ಕನೆ ದಾದಾಪುಣು ಪ್ರಾಬ್ಲಮ್ ನಮಕ್ ಲೆಕ್ಕನೆ ಬರ್ ಈ ಪ್ರಾಬ್ಲಮ್ ಮತ್ತೆ ಈ ಭೌತಿಕ ಜಗತ್ತಿಡ್ ಇತ್ತನೆ ಅದೇ ಭಗವಂತ ಅಂತೂ ಪಂತೇರು ದುಃಖಾಲಯಂ ಅಶಾಶ್ವತಂ ಭೌತಿಕ ಜಗತ್ತು ದುಃಖ ಅನಿತ್ಯಂ ಅಸುಖಂ ಲೋಕಂ ನು ಅನಿತ್ಯಂ ಅಲ್ವ ಸುಖನೇ ಇಜ್ಜಿಗೆ ಅಂಚಿನಾಗಲ್ ದಾದ ಅನ್ಪೋಣ ಕೃಷ್ಣ ಭಗವದ್ಗೀತೆ ನಮಗ್ ಪನ್ಪೇರು ಲಾಸ್ಟ್ ಅವೇನೆ ಪನ್ಪುನೈತೆ ಅಂಚದು ತುಲೆ ಈ ಅಧ್ಯಾಯಡೆ ಒರ್ಮನೆ ಅಧ್ಯಾಯ ಲಾಸ್ಟ್ ಭಾರಿ ಪುರದ ವಿಷಯ ಪನ್ಪೇರು ಅಂಚದು ಏರಿ ಅನ್ನ ಆಶ್ರಯ ಗೆತ್ತೋನ್ ಬೇರೆ ಸ್ತ್ರೀಯರ ಆಂಡ ಶೂದ್ರರ ಆಂಡ ವೈಶ್ಯರ ಆಂಡಲ ಅಕ್ಲಿ ಎನ್ನನ್ ಪ್ರಾಪ್ತಿ ಮನ್ಪೇರು ಅಂಚದ್ ಭಗವಂತ ಪನ್ಪೇರು ನನ್ನ ಬಾಕಿದಕ್ಲ ವಿಷಯ ಪನ್ಪುನದಾದೊಂಡು ಕಿಂ ಪುನರ್ ಬ್ರಾಹ್ಮಣ ಪುಣ್ಯ ಭಕ್ತ ರಾಜರ್ಷಿಯ ತಥಾ ಅನಿತ್ಯಂ ಅಸುಖಂ ಲೋಕಂ ಇಮಂ ಪ್ರಾಪ್ಯ ಭಜಸ್ವ ಮಾಂ ಧರ್ಮಾತ್ಮರಾಯನ ಬ್ರಾಹ್ಮಣರು ಭಕ್ತರು ರಾಜರ್ಷಿನಕ್ಲ ವಿಷಯ ನನ್ನ ಒಂದು ಬೊಕ್ಕಲ ನಿಜ ಅಂಚಾಯ್ನೆಡ್ದವರ ಅಶಾಶ್ವತವಾಯಿನ ಅನಿತ್ಯಂ ಅಸುಖಂ ದುಃಖದ ಲೋಕಗ ಬತ್ತನ ಈ ಎನ್ನ ಪ್ರೇಮ ಪೂರ್ವಕ ಸೇವೆಡು ನಿರತಲಾಲ ಭಗವಂತ ಪನ್ಪುನೆ ನಮ್ಮ ದಾದ ಮನ್ಪೋಡು ದೇವರನ ಸೇವೆ ಮನ್ಪೋಡು ಸ್ಪಷ್ಟವಾದ ಪಂತೇರು ಪ್ರಭುಪಾದಲೆ ಇದನ್ನ ಹೈಲೈಟ್ ಮನ್ಪೇರು ಅನಿತ್ಯಂ ಅಸುಖಂ ಲೋಕಂ ಈ ಜಗತ್ತುಂಡತೆ ಅನಿತ್ಯ ಮುಲ್ಪ ಸುಖ ಇಜ್ಜಿ ಅಸುಖಂ ಅಂಚಿನ ಲೋಕ ಅಂದ್ ಪನ್ನೊಂದು ಲೇರು ದೇವರು ದುಃಖಾಲಯಂ ಅಶಾಶ್ವತಂ ಪನ್ಪೇರು ಅನಿತ್ಯಂ ಅಸುಖಂ ಲೋಕಂ ಪನ್ಪೇರು ಅತೆ ನಮ್ಮ ಸುಖ ನಾಡ್ನೆ ಈ ಜಗತ್ತಡು ಈ ಜಗತ್ತು ಸುಖ ಇಜ್ಜಿ ಪನ್ಪೇರು ಬುದ್ಧಿವಂತರು ಅರ್ಥ ಅಂತಾನೆ ಅದೇ ಮೂರ್ಖರು ಸುಖ ನಾಡೇರ್ನೆ ತೂಪೇರು ಮಲ್ಲ ಬಂಗ್ಲೆ ಬರು ಗಾಡಿ ಬರು ಅವು ಬರುಂದು ಬರು ಮುಲ್ಪ ಅವು ಬತ್ತಲ ಸುಖ ಇಜ್ಜಿ ದೇವರ ಸ್ಪಷ್ಟವಂತರು ಸ್ಟ್ಯಾಂಪ್ ಹಾಕದೆ ಬಿಡ್ತೇರು ಅದಾಯಪಂಡ ಓವೇನು ಏರು ಸೃಷ್ಟಿ ಮಂತೇರು ಆರೇ ಪನೋಡತೆ ಐಟ್ ದಾದ ಕಮ್ಮಿ ಉಂಡು ಅದೇ ಒಂಜಿ ಗಾಡಿ ರೆಡಿ ಮಂತನ ನೆಟ್ ಎಂಚಿನ ಆಪ್ಷನ್ ಕೊಡ್ತಾರೆ ಆ ಕಂಪನಿದಕ್ಲೇ ಪನೋಡು ಅದೇ ಅಂಚೆನೆ ದೇವರಿ ಜಗತ್ತು ಸೃಷ್ಟಿ ಮಂತ ನೆಟ್ ದಾದ ಕಮ್ಮಿ ಉಂಡು ಪುರಾರ್ ಪಂತೇರು ನಮ್ಮ ಇನ್ಕೇ ನೋಡತ್ತೆ ಅಂಚದು ನಮಕ್ ಬಾರಿ ಎಡ್ಡೆ ಪಾತ್ರ ಬಂದ್ಪೇರು ಭಗವಂತ ಇದಾದ ಮನ್ಪುಲ ನಮ ದಾದ ಮನ್ಪೊಡಿಗೆ 4 ವಿಷಯ ಮನ್ಪೊಡಿಗೆ ಜೀವನ ಸಾರ್ಥಕವನು ಮನ್ಮನ ಯಾಪ್ಪಲ ದೇವರನ ಚಿಂತನೆ ಮನ್ಪೊಡಿಗೆ ಭವ ಮದ್ಭಕ್ತೋ ದೇವರನ ಭಕ್ತರಾವಡಿಗೆ ಮಧ್ಯಾಜಿ ದೇವರಿಗೆ ದೇವರನ ಪೂಜೆ ಮನ್ಪೊಡಿಗೆ ಬೊಕ್ಕ ಮಾಂ ನಮಸ್ಕುರು ಎಂಕ್ ನಮಸ್ಕಾರ ಮನ್ಪುಲೇನ್ ಇಂಚ ಮಂತಂಡ ಮಾಮೇ ವೈಶ್ಯಸಿ ಯುಕ್ತೈವಂ ಆತ್ಮಾನಂ ಮತ್ಪರಾಯಣಿನ ಆತ್ಮನಿ ಎಣ್ಣ ಪರಾಯಣ ಮಂತು ಬುಡುಪ ಪಣಿ ಎಂದ ಸಂಪೂರ್ಣ ಮಗ್ನಾದಿ ಖಂಡಿತವಾದ್ಲೆ ಎನ್ನಾಡೆ ಬರ್ಪಾನ್ ಅದಿ ನಾಲೇನ್ ಮಂತ ನನ್ನಮ್ಮ ಯಾಪಲ ದೇವರನ ಚಿಂತನೆ ಮನ್ಪೋಡು ಚಿಂತನೆ ಮಂತನಕ್ಲೆ ದೇವರನ ಭಕ್ತರು ಆಪೇರು ಕ್ಲಾಸ್ಗೆ ನಕ್ಲೆ ಜಪ ಮನ್ಪುನಕ್ಲೆ ಏಕಾದಶಿ ಪತ್ತುನಕ್ಲೆ ದೇವರನ ಭಕ್ತರತೆ ಅಪ್ಪ ನಮ್ಮ ಭಕ್ತರಪ್ಪ ಮಧ್ಯಾಜಿ ದೇವರನ ಪೂಜೆ ಮನ್ಪಡತೆ ಇಲ್ಲಡು ಅಟ್ಲೀಸ್ಟ್ ಒಂಜಿ ಫೋಟೋ వచ్చిದು ದೇವರಿಗೆ ಒಂಜಿ ತುಳಸಿ ದೈರೆ ಮತ್ತೆ ಭಗವಂತಗು ఒక ಪೂ ಒಂಜಿ ಫಲವಸ್ತು ಒಂಜಿ ಚೂರು ನೀರಿನ ಅರ್ಪಣೆ ಮಂತಲ್ಲ ದೇವರ ಸ್ವೀಕಾರ ಮನ್ಪೇರನ್ ಪಂತೇರು ಅದೇ ಬಂಗನೆ ಇಜ್ಜಿ ದೇವರನ ಪೂಜೆ ಮನ್ಪುನ ಬಂಗನೆ ಇಜ್ಜಿ ಅದೇ ಊದುಬತ್ತಿ ಪೊತ್ತಾವಲಿ ಆರತಿ ಪೊತ್ತಾವಲಿ ಧೂಪ ಪೊತ್ತಾವಲಿ ಅದೇ ಅವ ಮತ ಮನ್ಪೋಲಿ ದೇವರ ಸ್ವೀಕಾರ ಮನ್ಪೇರು ಅದೇ ದೇವರ ಸ್ವೀಕಾರ ಮನ್ಪೇರು ನಮ್ಮ ಇಂಚಿನ ಮಂತನ ಹಿಡಿದು ದಾದಪ್ಪ ನಮ್ಮ ಶುದ್ಧ ಅಪ್ಪ ಇಂಚ ಮಂತನ ಭಗವಂತ ಪನ್ಪೇರು ಈ ಜೀವನ ಇಡೀ ಮನ್ಪುಲ ಜೀವನದ ಅಂತ್ಯಡಿ ಎನ್ನಾಡೆ ಬರ್ಪನೆ ಅದೇ ಬೆಂಗಾಲಿಡ್ ಒಂಜಿ ಶ್ಲೋಕನೇ ಉಂಟು ಭಜನ್ ಕರಿ ಸಾಧನ್ ಕರಿ ಮೂರ್ತೆ ಜಾನ್ಲೇಂದ್ ಪಂಡ ಭಜನೆ ಮನ್ಪುಲೆ ಸಾಧನೆ ಮನ್ಪುಲೆ ಪೂರ ಲಾಸ್ಟ್ ಗೊತ್ತಾಪುಂಡು ಅದೇ ಇಂಚಿನ ಅಂಚದು ನಮ್ಮ ಎಡ್ಡೆಡು ಭಕ್ತಿ ಮಂತಂಡ ದುವೇ ಲಾಸ್ಟ್ ಜನ್ಮ ನಮ್ಮ ಅದೇ ಭಗವಂತ ಪನ್ಪೇರು ದಾಲ ಬಂಗ ಇಚ್ಚಿ ಏರೆಗೆ ಪಂಡ ಈ ಕಟ್ವಾಂಗ ರಾಜನ ಉದಾಹರಣೆ ಕೊರ್ಪೇರು ನಮ್ಮ ಕತೆ ಕಟ್ವಾಂಗ ಲಾಸ್ಟ್ ಮೂಮೆಂಟ್ ಖಾಲಿ 48 ಮಿನಿಟ್ಸ್ ಒಂಜಿ ಮುಹೂರ್ತಡ್ ದೇವರೇನು ಪ್ರಾಪ್ತಿ ಮಂತೇರು ಲೆಕ್ಕ ಕುಟ್ಲೆ ಒಂಜಿ ಮುಹೂರ್ತ 48 ಮಿನಿಟ್ಸ್ 48 ನಿಮಿಷಡ್ ದೇವರೇನು ಪ್ರಾಪ್ತಿ ಮಂತೇರ ಪರೀಕ್ಷಿತಕ್ಕೆ ಪನ್ಪುನ್ಯಾರು ಆಂಡ ಪರೀಕ್ಷಿತ ನಿಂಡ 7 ದಿನ ಉಂಡು ನೀಕ್ ಏತ್ ಮಾತ ಕಲ್ಪೊಲಿ ಕಟ್ವಾಂಗೆ ರಾಮನ ವಂಶಡ್ ಬರ್ಪುನಾರು ಈ ಕಟ್ವಾಂಗ ರಾಜ ಅರ ದೇವತೆನಕ್ಲೆ ಅವರ ಸಹಾಯ ಮಂತರಿಗೆ ಸಹಾಯ ಮಂತನಾಗ ದೇವತೆನಕ್ಲೆ ಕೇಂಡೇರು ಪಂಡ ಅಸುರನೊಟ್ಟಿಗೆ ಯುದ್ಧ ಮಂತ ದೇವತೆನಕ್ಲೇನ್ ಗೆಲ್ಪಾಯರು ದೇವತೆನಕ್ಲೆ ಖುಷಿ ಆಂಡ ಆಗ ವರ ಕೊರೋಡು ನನಗೆ ದಾದ ವರ ಬೋಡು ಕೇಂದ್ರ
ಕಟ್ಟುವಂಗ ಬುದ್ಧಿವಂತ ಆದಿತ್ತು ಯಾನ್ ಏತ್ ಟೈಮ್ ಬದುಕುದು ಉಪ್ಪು ಅಂತ ಪನ್ಲೆ ಬೊಕ್ಕ ಯಾನ್ ವರಕೇನು ಎಂದ ಐಕ್ ಪನ್ಪೆರಕ್ಲು ಈ ಒಂಜಿ ಮೂರ್ತದಾತ್ ಟೈಮ್ ಉಪ್ಪ ಒಕ್ಕಿ ಸೈಪಾನ್ ಐಕ್ ಪೂರಾ ಬುಡಿಯರಿಗೆ ಅಂಚಿನ ರಾಜಾರು ಪೂರಾ ಬತ್ತದು ಭಗವಂತ ವಿಷ್ಣುನ ಆಶ್ರಯ ಗೆತ್ತೊಂಡೇರಿಗೆ ದೇವ್ರೇನ್ ಪ್ರಾಪ್ತಿ ಹೊಂದಿರಿ 40 ನಿಮಿಷ ಭಾಗವತರ 2ನೇ ಸ್ಕಂದ ಪನ್ಪನ್ ಅವೇ ಅಂಚದು ನಮಕ್ ಶಾಸ್ತ್ರ ಸ್ಪಷ್ಟ ಆಪುಂಡು ಅಂಚ ನಮ್ಮ ದೇವೇರ್ನ ಭಕ್ತಿ